ಅಂಡ ಈ ವೇದಿಕೆ ಅದಕ್ಕೆಂಡ ನಮ್ಮ ಪಿಲಿ ಪರ್ಬ ಬರಿ ಪೊರ್ಲುಡು ಮಾತಕರೆಟ್ಲ ಜನ ಎಂಜ ಕಿಕ್ಕಿರಿದು ಒಂದು ಪನಲಿ ಆತ ಜನ ಸೇರ್ದೇರೆ ನಮ್ಮ ನವನೀತ ಅಣ್ಣ ಎಪ್ಪಲ MC ಮಲ್ಪಲ ಕೊಂಚ ರಡ್ಡು ಶಬ್ದ ಬನ್ಪೇರು ದಾದಂದಕೆಂಡ ಅಲ್ಪ ಕಾರ್ ಪಾಡ್ರೆ ಜಾಗ ಇಜ್ಜಿಂದು ಐಡ್ದಿಲ್ಲ ಜಾಸ್ತಿ ಜನತ್ತನ ಅಂಡ ದಾಸೇಮೆ ಬಿರ್ಕೇರ್ಲ ಜಾಗ ಇಜ್ಜಿಂದು ಅಂಚಾದ ಮುಲ್ಪ ದಾದಂದಕೆಂಡ ತುಳುತ್ತ ಶಬ್ದ ದಾಸೇಮೆ ಬಿರ್ಕೇರ್ಲ ಜಾಗ ಇಜ್ಜಿಂದು ಪನಲಿ ಅಂಚಾದ ಇನಿ ಆತು ಸಂಖ್ಯೆಡ್ ಜನಕುಲು ಸೇರೊಂದುಲ್ಲೇರು ಕಾರ್ಯಕ್ರಮದ ಅಕೇರಿದ ಒಂತ ತಂಡಲು ಬಾಕಿ ಬರ್ರೆ ಬಾಕಿ ಉರಿದಿನಿ ಅಂಚಾದ ತೂವೊಂದು ಉಪ್ಪನಂಚಿತ್ತಿನ ನಮ್ಮ ಜನಕ್ಕೆಲ್ಲ ಎನರ್ಜಿ ಎಂಚಂಡು ಚೆಕ್ ಮಲ್ಪನಂಚಿತ್ತಿನ ಪೊರ್ತು ಅಂಚಾದ ಎಂಜ ಮಲ್ಪಗತ್ತೆ ಇನ್ನ ಪ್ರಕಾರ ವಾ ಸೈಡ್ ಎನರ್ಜಿ ಜಾಸ್ತಿ ಉಂಡು ಒಂದಿರೆಗೆ ತೋಚುಂಡು ಎನ್ನ ಲೆಕ್ಕೋಡು ಯಾನ್ ಉಪ್ಪನಂಚಿತ್ತಿನ ಈ ಸೈಡ್ ಅಪೆದ ಮೇಟ್ ಅಪೆದ ಮರ್ಗಿಲ್ ಅವು ಇರ್ನಾನ್ ಅಂಚಿದ ಮೇಟ್ ಪತ್ತದ ಪೂರ ಇರ್ನ ಸೈಡ್ ಅತೆ ಸರಿ ಅವಾಗ ಇಂಚಿದಕುಲು ಆತ ಜೋರು ಇಜ್ಜರೆಂದು ನಿತೇಶ್ ಪನೊಂದುಲ್ಲೇರು ಯಾನತ್ತು ಎಂಕ್ ನಲ್ಲ ನಿಖಲ ಮಿತ್ತ ನಂಬಿಕೆ ಉಂಡು ಸುಮಾರು ಜೋರುಡು ತಾಟಿ ಬೊಟ್ಟು ನಂಚಿನ ಬೊಬ್ಬೆ ಪಾಡುನ ಮಸ್ತ್ ಜನ ಮುಲ್ಪೊಳ್ಳೇರು ಅಂಚಾದ ಇಂಚಿಡು ಕುಲ್ನಕುಲು ಕನ್ಫ್ಯೂಸ್ ಆವಚ್ಚು ಆರ್ ಅಂಚಿಡ್ದು ಇಡೀ ಯಾರು ದೆತ್ತೊಂದರಿ ಇಂಚಿಡ್ದು ಈತಿ ಯಾನ್ ದೆತ್ತೊಂಡು ಅರೆಗೆ ದಾಲ ಬೇಜಾರಿಚ್ಚಿ ಅಂಚಾದ ಮೂಲ್ ಡಿವೈಡ್ ಮಾಡ್ಬೇಕು ಮೂಲ್ ನಡು ಹಿಡ್ದು ಆರ್ ಕೆಮರದವರು ತಾರ್ನ ನೆಡ್ದು ಇಂಚಿದೆ ಇಂಕ್ ನಿಕುಲು ಏರ್ ತಾಟಿ ಬೊಟ್ಟು ನಗಲ ಏರ್ ಬೊಬ್ಬೆ ಪಾಡ್ನಗಲ್ ನಿಕುಲು ಅಕ್ಲೆ ಗೊಂಜಿ ಸಪೋರ್ಟ್ ಕೊಂಡು ನಾನು ಅವೇ ಈ ತಂಡ ಮುಲ್ಪೊಪ್ಪಡು ಅಂಡ ಅಂಚಿದ ಮೇತ ತಂಡ ಉಂಡು ಇಂಚಿದ ಮೇತ ತಂಡ ಉಂಡು ಅಂಚಾದ ಮೂಜಿ ವಿಚಾರ ಒಂಜಿ ತಾಟಿ ಬಾರಿ ಸುಲಭ ಅಂಚಾದ ತಾಟಿ ಬೊಟ್ಟು ನಕುಲು ತಾಟಿ ಬೊಟ್ಟೊಲಿ ತಾಟಿ ಬೊಟ್ಟರೆ ಆವೊಂದಿಜ್ಜಿ ಕೈಟ್ ಮೊಬೈಲ್ ಉಂಡು ಮೆಸೇಜ್ ಮಲ್ತೊಂದುಲ್ಲರು ಸ್ಟೋರಿ ಪಾಡೊಂದುಲ್ಲರು ವಿಡಿಯೋ ದೆತ್ತೊಂದುಲ್ಲರು ಅತನ ದಾದ ಬೇತೆ ತಗೊಂಡಿತ್ತು ನಲ್ಲ ಮಲ್ಲೆಜ್ಜಿ ತಾಟಿ ಬೊಟ್ಟು ರಾಬುಜಿನ ಬೊಬ್ಬೆ ಪಾಡೊಲಿ ಓಕೆ ಕಲ್ಪಾದ ಕೋಡುಂದಿಜ್ಜಿ ನಮ್ಮ ಕುಡಂಜಿ ಆಡ್ ಮನ್ಪಗ ದಾದೊಂದು ಏರೆಗ್ಲ ವಿಸಿಲ್ ಪಾಡ್ರೆ ಗೊತ್ತುಂಡ ವಿಸಿಲ್ ಪಾಡೊಲಿ ಪಾಡ್ರೆ ಗೊತ್ತಿತ್ತು ಮಾತ್ರ ಪಾಡ್ಲೆ ಎಲ್ಲೆಡ್ದು ಬೊಕ್ಕ ಬೇಲೆ ಉಂಡು ಕೂಡ ನನ್ನ ದಸರಾ ರಜೆ ಮುಗಿಯೊಂದು ಬತ್ತು ನಂಚಾದ ದಸರಾ ರಜೆ ಅಂದು ಒಟ್ರಾಸಿ ವಿಸಿಲ್ ಪಾಡ್ರೆ ಹೋಚಿ ಪಾಡ್ರೆ ಗೊತ್ತಿತ್ತು ಮಾತ್ರ ಪಾಡ್ಲೆ ರೆಡಿ ಆತ ಟೀಮ್ ನಿತೇಶ್ ಹಂಚಿದುಂಡು ಟೀಮ್ ಅನುರಾಗ್ ಇಂಚಿದುಂಡು ಕೌಂಟ್ ಡೌನ್ ಕೊಡ್ದು ಈ ಶುರು ಮನ್ಪ್ಲೆ ಯಾನೇ ಮನ್ಪಡ ಸ್ಟಾರ್ಟ್ ಓಕೆ ಈ ಮೇಟ್ ಮಸ್ತ್ ಜನ ಒಳ್ಳೆಯರು ಮಾತೆಲ್ಲ ಸೇರ್ದುಲ್ಲರು ಅಂಚಾದ ಎಂಕ್ ಧೈರ್ಯ ಉಂಡು ಎಂಕ್ ಖಂಡಿತವಾದ ಧೈರ್ಯ ಉಂಡು ದಾಯಗೆಂದು ಕೇಂಡ ನಮ್ಮ ಈ ಸೇರಿದ ಟೀಮನ್ನು ಬೊಕ ಎನ್ನ ಮರ್ಯಾದೆ ನಿಕ್ಕುಲು ಪೋಯಾರ ಬುಡುಪೂಜಾರ ಒಂದು ಧೈರ್ಯ ಉಂಡು ಅಂಚಾದ ಎಂಚ ರೆಡಿ ಉಳ್ಳಾರ ಓಕೆ ಒಂದು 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 ಕುಡ್ಲದ ಪಿಲಿಕಲ್ನ ತಾಕತ್ ರೆಡಿ 1 2 3 ಹಿಯರ್ ವಿ ಗೋ ದೇವ್ ಮಾತ್ ಮಾತಾಡು ಮಹಿಷಾಸುರ ಬತ್ತಿಲೆ ಕಾಂಡು ಒಂದು ಎನ್ನ ಸೇರಿದ ಕಲ್ನ ತಾಕತ್ ತೀರ್ನದ ಅದು ಅಂತೂ ಓಡಿ ಇಂಕ ಯಾನ್ ದಾಲ ಪನ್ಪುಜಿ ನಿಕ್ಲೆ ಗೊತ್ತು ಯಾನ್ ದಾದ ಪನ್ಪೆನ್ ನಲ್ಲ ನಲ್ಲ ಯಾನ್ ಒಂದೇ ನಿಮಿಷ ಒಂದು ನಿಮಿಷ ನಲ್ಲ ಯಾನ್ 3 2 1 ಬಂತು ಜೈಡ್ ತುಂಬಿ ಇತ್ತು ಜೋರುಲ್ಲೇರಿ ಅವಾಗ 3 2 1 ಕೆಲವರು ಕಾತೊಂದುಲ್ಲೇರಿ 3 2 1 ಟೀಮ್ ಅನುರಾಗ್ ಅಂಡ ಕೊಡೊಂಜಿ ದಾದಾನಿಗೆ ನೆಟ್ಟಿಯಿಂದ ಮಹಿಷಾಸುರ ಪಿರವೇ ಪೋಣ ನಾನು ಮೋಸ್ಟ್ ಅದೇ ಅಂಡ ಒಂಜಿ ವಿಷಯ ದಾದಾನಿಗೆ ಎಕಡೆನ್ಸಿ ನಮ್ಮ ಜಡ್ಜಸ್ ಬನ್ನು ಉಂಟು ನಕಲು ಫಾಲೋ ಮಾಡ್ತೀರಿ ಶಿಸ್ತುದ ಬೌಂಡ್ರಿ ತೊಲ್ಲ ಎತ್ತೀರಿ ಒಂಜಿ ಜೋರದ ಅತ್ತೆ ಅಕಲು ಶಿಸ್ತು ಅತ್ತ ಅಕಲು ಐದು ತುಂಬೆ ಕೊಂಚ ಭರವಸೆ ಕೊರು ನೀವು ಅನ್ನೋರಾಗ 3 2 1 ಫಲ್ ಏನ್ ಕುಡರ ತೂಕ ಕುಡರ ಸರಿ ಅಂಚಂಡಾವು ಯಾನ್ ರೆಡಿ ಈ ರೀತಿ ಫಸ್ಟ್ ನೀರ್ ಮಲ್ಪ್ಲೆ ಆಮೇಲೆ ಟೀರಾ ಸರಿ ಸರಿ ಚೂರ್ ಪೋಡಿ
ಅಂದ್ ನಿತೀಶ್. ಸರಿ, ಏತ್ ಬೊಬ್ಬೆ ಪಾಡ್ರಾಪನ ಆತ ಬೊಬ್ಬೆ ಪಾಡ್ಲೆ, ಏತ್ ವಿಸಿಲ್ ಪಾಡ್ರಾಪನ ಆತ ವಿಸಿಲ್ ಪಾಡ್ಲೆ, ಏತ್ ತಾಟಿ ಬೋಟ್ರಾಪನ ತಾಟಿ ಬೋಟ್ಲೆ. ಒಂದು ಕಾಂಪಿಟೇಷನ್ ಎಂಕುಲು ರಡ್ಡಿ ಜನಲಂದೇನು ಮಲ್ಪನ ಒಂಜೇ ಒಂಜಿ ಕಾರಣಗ್ ಇಂಚಿಂತಿನ ವೇದಿಕೆ ಸೃಷ್ಟಿಯಾಪನ ಬಾರಿ ಬಂಗೊಂಡು ಸುಲಭಡು ಈತ್ ಮಲ್ಲ ವೇದಿಕೆ ಸೃಷ್ಟಿಯಾಪುಜಿ ಆಂಡ ಈ ವೇದಿಕೆ ಸೃಷ್ಟಿ ಅನಾಗ ಒಂದು ಸೃಷ್ಟಿಯಾಪನ ನಿಗಲೆಗೋಸ್ಕರ ನಿಗುಲು ಕೊರ್ನ ತಾಟಿ, ನಿಗುಲು ಪಾಡಿನ ಬೊಬ್ಬೆ, ನಿಗುಲು ಕೊರ್ನ ವಿಸಿಲ್ ಖಾಲಿ ಕೇಂದ್ರ ಮೈದಾನ ಮಾತ್ರ ಒಂದು ಒವೇ ಕೇಂದ್ರ ನಾಡಲ ಕೇನೋಡು ನಮ್ಮ ಕಲೆದಾದ ನಮ್ಮ ಸಂಪ್ರದಾಯದಾದ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಬಂಡಾಯ್ತ ಗತ್ತದಾದ ಅಂದ್ರೆ ನಮ್ಮ ಇಡೀ ವಿಶ್ವಕ್ಕೆ ತೊಜುಪಾಡು ಆ ಬೊಬ್ಬೆ ಆತು ದೂರಕ್ಕೆ ನೋಡು. 3, 2, 1 ಗೋ. ಅದ್ಭುತವಾದತ್ತಂದ್ರೆ ಒಂದು ಕೆಲಸ ಮಾಡ್ಬೇಕ ನಿತೇಶ್, ಒಂದು ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಮುಲ್ಪ ಯಾನತ್ತು ಈರತ್ತು ನಮ್ಮ ಶಾಸಕರತ್ತು ನಮ್ಮ ಅಧ್ಯಕ್ಷರತ್ತು ಏರ್ಲತ್ತು ಇಡೀ ಕುಡ್ಲ ಒಟ್ಟ ಆನಂದಾಂಡ ಎಕಡೆ ಪಂಡೆ ಮಿಸ್ ವರ್ಲ್ಡ್ ಹಿಡಿದು ಪತ್ತದ ಅಂಡರ್ ವರ್ಲ್ಡ್ ಮತ್ತೆ ನಮೊಂಡು ಕುಡ್ಲ ಒಟ್ಟ ಆನಂದಾಂಡ ಕುಡ್ಲದು ಮಿತ್ತದು ಮಲ್ಲ ಊರಿಜ್ಜಿ ಅಂಚದು ಪೂರ ಒಟ್ಟು ಸೇರಿದು ಹೊರ ಬೊಬ್ಬೆ ತಾಟಿ ವಿಸಿಲ್ ಪಾಡಿರೋದಾಂಡ ಮುಲ್ಪ ಕೇಂದ್ರ ಆದ್ರು ಅಂದೆ ವಿಶೇಷವಾದ ಕುಡ್ಲ ಅಂತ ಬಂದಾಗ ಕಡಲ ನಗರಿಯಿಂದ ಬಂಪ ಆಮೆ ಇಟ್ಟು ಪಡ್ಡ ಇಡು ಕಡಲ ದಡಿಗೊರುಪಿನ ನಮ್ಮ ತೂಪ ಬಾರಿ ಸುಯಿಂತದ ದಡಿಗೊರುಪುಂಡು ಆ ಕಡಲ ದಡಿನ ಮೀರ್ದು ಬರ್ಪನ ಅನ್ಸಿತ್ತಿನ ಶಬ್ದ ಇತ್ತ ಮುಲ್ಪ ಅವಡು ಕುಡ್ಲಡೆ ನೇರು ಮೈದಾಂಡ್ ಕುಡ್ಲ ಪ್ರತಿಷ್ಠಾನದ ದಾದಾನ ಒಂಜಿ ಬಾರಿ ಮಲ್ಲ ಕಾರ್ಯಕ್ರಮ ಆವೊಂದುಂಡು ತುಳುನಾಡದ ಆಚಾರ ವಿಚಾರಗೆ ಬೆಲೆ ಕೊರ್ಪನ ಅನ್ಸಿತ್ತಿನ ಕಾರ್ಯಕ್ರಮ ಆವೊಂದುಂಡು ಒಂದು ಬಂದ್ಬಿನ ಅವು 4 ದಿಕ್ಕಿಗೆ 4 ಬುಲೆಗೆ ಕೇನ್ ಅನ್ಸಿತ್ತಿನ ಒಂಜಿ ಸ್ವರ ಮುಲ್ಪರ್ದಿನ ಮಲ್ಲಕ್ಕ ಅವಡು ಎಂಚ ಈ ರೆಡಿ ಇಲ್ಲ ರತ ನಿಕುಲ್ ರೆಡಿ ಇಲ್ಲ ರತ ಈ ಮೇಟ್ ರೆಡಿ ಇಲ್ಲ ನಿಕುಲ್ ರೆಡಿ ಇಲ್ಲ ರತ ನಿಕುಲ್ ಎಕಡೆ ಇಂಚಿ ಬೊಟ್ಟು ಜರ ತೋಜೋಣಿ ದಫನ್ ಇಂಚಿಡ್ದು ಸೌಂಡ್ ಏನೊಂದು ಇಜ್ಜ ಅಲ್ಪಲ್ಲ ರೆಡಿ ಇಲ್ಲ ರತ. ಸೊ ಒಟ್ಟಿಗೆ ಶುರು ಮಾಡ್ಬೇಕ. 3, 2, 1 ತಾಟಿ ಕಂಟಿನ್ಯೂ ಒಂದು ಪಾಡು ದಯಗೆಂಡು ಬಂದಾಗ ಈ ವೇದಿಕೆಗಿಂತ ಬರಂದುಳ್ಳದು ಕುಡ್ಲದ ಪುಗರ್ತೆ, ಕರ್ನಾಟಕ ಸಿನಿಮಾ ರಂಗದ ಪುಗರ್ತೆ, ಇಡೀ ಭಾರತದ ಪುಗರ್ತೆ, ನಮ್ಮ ಮಂಡದ ನಮ್ಮ ಕಲತ ನಮ್ಮ ಸಂಪ್ರದಾಯನ ಎತ್ತರಕ್ಕೆ ಕೊನೆಯ ನಂಚಿನ ನಮ್ಮ ಒಂದು ಖಾಲಿ ಡೆಮೋ ಮಾತ್ರ ಚೆಕ್ ಮಾಡ್ತೀನಿ ಶೋಕಾತನಂದು ಬಂದಿರು ನೇನೆ ಬಕ್ಕ ಒಂತ ಕೊಡ್ತಾ ಬಕ್ಕ ಕುಡರ ಮಾಡ್ಬೇಕು ಐದು ತುಂಬು ನಮ್ಮ ಪಿಲಿಕ್ಲೇನ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ಪುರಂದ ತಂಡ ವೇದಿಕೆ ಬತ್ತಾಂಡು ನನ್ನ ತುಂಬುಗು ವೇದಿಕೆಗೆ ಎದುಕೊಂಡು ಅನ್ಸಿದ್ದೇನೆ ಪೊರ್ತು ನನ್ನ ತುಂಬುದ ತಂಡ ಅದು ವೇದಿಕೆ ಬರೋದುಂಡು ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿ ಹಿತ್ಲು ಜೋರೇ ಅನ್ಸಿತ್ತಿನ ಕೈ ತಾಡಿದೊಟ್ಟಿಗೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳಿ ಹಿತ್ತು.
ಮುಳುಬಿತ್ತಿಲ್ದ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಕ್ಳಿಗೆ ಜೋರ್ದು ತಾಟಿಬಾಡು ಅಂಚನೆ ಈ ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು ಎರಡಲ್ಲೊಂದು 4 ಜನ ಮುಖ್ಯಸ್ಥರು ತಂಡದ 4 ಜನ ಮುಖ್ಯಸ್ಥರು ವೇದಿಕೆ ಬರಡು ಆಯ್ನತ್ತು ಬೇಗ ಬಲೆ ಹಲ್ ಮುಳಿತ್ಲದ ಪುಗಾರ್ತದ ತಂಡ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮಕ್ಳಿಗೆ ಕುಡರ ಜೋರ್ದ ತಾಟಿ ಖಾಲಿ ವೇದಿಕೆ ಉಪ್ಪುನಂಚಿನ ಪಿಲಿಕ್ಲೆಗೆ ಮಾತ್ರ ಹತ್ತು ವೇದಿಕೆದ ತಿರ್ತುಮಾಗಿ ಉಪ್ಪುನಂಚಿನ ಮಾತಾ ಪಿಲಿಕ್ಲೆಗ್ಲ ಜೋರ್ದ ತಾಟಿ ಬರಡು ತಂಡದ ಕ್ಲೆಗ್ಲ ಜೋರ್ದ ತಾಟಿ ಬರಡು ಆಯ್ತು ಒಟ್ಟಿಗೆ ಹೊಸ ಮಕ್ಕಳ ತಾಟಿ ವಿಸಿಲಿಡೆ ನಂಗೊಂಜಿ ಬಾರಿ ಖುಷಿ ಕೊರ್ಪನಂಚಿನ ವಿಚಾರ ಆಂಡ ನಮ್ಮ ತೀರ್ಪುಗಾರನಕುಲು ಇಡೀ 22 ನಿಮಿಷದ ಆದೊಂಡ ಐಟು ಪ್ರತಿ ಸೆಕೆಂಡ್ ಅಕುಲು ಅಲ್ಪಡ್ದು ತೂದು ಐಕ್ ಅಂಕನು ಕೊರ್ಪುನಂಚಿನವು ಅಂಚಾದು ದಾಯಗ ಅಂಕ ಕಡಿಮೆ ಆಂಡ್ ಅತನ ದಾಯಗ ಅಂಕ ಜಾಸ್ತಿ ತಿಕ್ಕಣಿಂದ ಆ ಪಾತ್ರ ನಮ್ಮ ತೆರಿಯ ನೋಡು ಅಕ್ಲ ಬೋಕ ಅಂಚಾದ ಸುರುಕಾದ ನಮ್ಮ ತೀರ್ಪುಗಾರರು ಕದ್ರಿ ನವನೀತ ಶೆಟ್ರು ಈರ್ನಲ್ತು ಸುರುಮಲ್ತೊಂದೊಲ್ಲ ಮುಳಿ ಎತ್ತದ ಈ ಪ್ರದರ್ಶನ ತುಯಿನ ಈರ್ ದಾದ ಬನ್ಪರ್ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿಯಿತ್ಲು ನಿಖಿಲೆಗೆ ಈ ಟೈಮ್ ತಿಕ್ಕಿನ ನಿಖಿಲ್ನ ಭಾಗ್ಯ ಚೀಟಿ ದೆತ್ತದ ನಿಖಿಲೆಗೆ ಈ ನಂಬರ್ ತಿಕ್ಕಿದ್ದೀನಿ ನಿಖಿಲ್ನ ಟೀಮ್ ಬನ್ನಗನೆ ಚಲನಚಿತ್ರಡೆ ಕಾಂತಾರ ಚಿತ್ರನ ನಿರ್ಮಾಣ ಮಲ್ತದೆ ವಿಶ್ವವಿಖ್ಯಾತಿನಿ ಪಡೆಯಿನ ರಿಷಬ್ ಶೆಟ್ರ್ ಬನ್ನಗನೆ ನಿಖಿಲ್ನ ಪ್ರಸ್ತುತಿ ಯಾವಂದಿತ್ತಳು ರಿಷಬ್ ಶೆಟ್ರ್ ಕಾಸರಗೋಡು ಹಿರಿಯ ಪ್ರಾಥಮಿಕ ಶಾಲೆದ ಮೂಲಕ ನಮ್ಮ ಕನ್ನಡದ ಅಸ್ಮಿತೆಯನ್ನು ಕಾಂತಾರದ ಮೂಲಕ ಭೂತಾರಾಧನೆ ಬೊಕ್ಕ ಕಂಬಳ ಆಗನೆ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ತಕ್ಕೆಲ್ಲ ಮುಳಿಬಿತ್ತಿಲ್ದ ಪ್ರವೇಶ ಅಂಡ್ ಅವಳು ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ ಜಂಡೆ ಮೆರವಣಿಗೆಡು ಈ ಕಲಕ್ ನಿಕುಲು ಸುತ್ತು ಬನ್ನಗ ಒಂಜಿ ಮಲ್ಲ ಐಕೆ ದಾದ ಮನ್ಪಿನಿ ಮಾಸ್ಟ್ರೆ ಬಾರಾಟ ಅವೇನು 11 ಬತ್ತಾರೆ ಐಟ್ ಚಡ್ಡಿ ಬೊಕ್ಕ ಜಂಡೆ ಅವರ ದಿರ್ತ ಬತ್ಲೆ ಅಣ್ಣವರ ಅವು ಸಭೆಗೆ ಅಡ್ಡಾಯರ ಬಲ್ಲಿ ಪಣ್ಣದು ಐತ ಬಗ್ಗೆ ಗೌರವ ದೀದ್ ತುಲೆ ಅವೇನು ಏರೆಗ್ಲ ಪ್ರೇಕ್ಷಕರಿಗೆ ಅಡ್ಡ ಮಂದಿ ಲೆಕ್ಕ ದೀಯರ್ ನಿಖಿಲ ಅಭಿನಂದನೆ ಕೊರ್ಪ ವೇದಿಕೆಡೆ ಬೇತೆ ಒವ್ವೇ ವಸ್ತುನ ಉಪಯೋಗ ಮಲ್ಪರೆ ಬಲ್ಲಿ ವೇದಿಕೆದ ಪಿದ ಇಡೆ ಜಂಡೆ ಮೆರವಣಿಗೆ ಎಂಚಲ ಬರೋಲಿ ಇಂದು ಪಂದಿತ್ತ ತುಲ ಐಟಿತ್ತಿನ ಸೊತ್ತು ಐಟ್ ಪ್ರತಿಕೃತಿ ಉಪ್ಪುನು ಚಡ್ಡಿ ಬೊಕ್ಕ ಜಂಡೆ ಟೊಪ್ಪಿ ಒಂದು ಪಿಲಿವೇಷದ ಸಾಂಪ್ರದಾಯಿಕ ಜಂಡೆ ಮೆರವಣಿಗೆ ಉಪಯೋಗ ಮಲ್ಪುನ ಸೊತ್ತುಲು ಅವೇ ನಿಕುಲು ತೋಜಾಯರು ಕಿನ್ನಿ ಪಿಲಿಕ್ಲ ಮಂಡೆ ದಿಯಾರ್ ನಿಕುಲು ಒಂದು ಈ ತಂಡದ ವಿಶೇಷ ಮಂಡೆ ಪಿಲಿಕ್ ಮಾತ್ರ ಮಂಡೆ ಉಪ್ಪುನು ಅಂಡ ಮುಳಿಪಿತ್ಲದ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ದ ಕಿನ್ನಿ ಪಿಲಿಲ ಮಂಡೆ ದಿ ಒಂದೇ ಬತ್ತುಂಡು ಮಾತ ಪಿಲಿಕ್ಲಿಗೆ ಒಂಜೊಂಜಿ ಮಾಲೆ ಅಂಡ ಅಪ್ಪೆ ಪಿಲಿಕ್ಕೆ ರಡ್ಡು ಮಾಲೆ ಇತ್ತುಂಡು ಅಪ್ಪೆ ಪಿಲಿನ ಬೀಲದ ಬಣ್ಣಲ ಒಂಜಿ ಪೊಸ ದೇಕಿಡಿತ್ತುಂಡು ಅಕೇರಿ ಮುಟ್ಟಲ ಮಂಡೆ ಜಾಂಡಲ ಆ ಬೀಲನಾರು ಒರ್ತೊಂದೇ ಬತ್ತರಿ ಈತ ಮಲ್ಲ ಸ್ಟೇಜ್ ಉಂಡು ಐಟ್ ಧರಣಿ ಮಂಡಲ ಮಲ್ಪುನಾಗ ಈ ಜಾಗದ ಪುದರಿ ಕೇಂದ್ರ ಮೈದಾನ ಅಂದು ನಮ್ಮ ದಕ್ಷಿಣ ಕನ್ನಡದ ಕೇಂದ್ರವು ಒಂದು ಕೆಂಡ ಮಂಗಳೂರದ ಕೇಂದ್ರವು ಒಂದು ಕೆಂಡ ಈ ಕೇಂದ್ರ ಮೈದಾನದ ಕೇಂದ್ರಡುಲ್ಲ ನಮ್ಮ ಐಟ್ ಮಂಡೆ ಪಿಲಿ ಉಪ್ಪುಡಾಯಿನ ಕೇಂದ್ರ ಒಂತೆ ತತ್ತದು ನಿಕೆಲ್ನ ಮಂಡಲ ಒಂತೆ ಗಿದಿರ್ಲೆಕ್ಕ ತೋಜುಂಡು ಇಜಿಡ ಬಾರಿ ಪೊರ್ಲುದ ಒಂಜಿ ಪ್ರತಿಕ್ರಿಯೆ ಪ್ರೇಕ್ಷಕ ವರ್ಗದ ನಿಖಲೆ ಕಡೆ ಬೈದು ಬೊಕ್ಕೊಂಜಿ ಈ ತಂಡದ ಬಗ್ಗೆ ಪನೊಡೆ ಆಯ್ನ ವಿಷಯ ರಂಗಿಗೆ ವಿಶೇಷ ಮಾನ್ಯತೆ ಉಂಡು ಬಣ್ಣಗಾರಿಕೆ ಆ ಬಣ್ಣಗಾರಿಕೆ ನಿಖಲು ಬಣ್ಣಗ ವರ ಅವಿನ ದಾಖಲೀಕರಣ ಮಲ್ಪುವ ಗೊಬ್ಬಿ ಬೊಕ್ಕಲ ನಿಖಲ್ನ ಬಣ್ಣ ತೂಂಡ ಒಂಜೇ ಒಂಜಿ ಪಿಲಿತ ರಂಗ್ ಪೋತುಜಿ ತುಲೆ ಕಪ್ಪು ಪಿಲಿಲ ಸೇರ್ದು ಯಾನು ಒತ್ತುದು ಬನ್ಪೆ
ಕಪ್ಪು ಪಿಲಿಲ ಸೇರ್ದು ಒಂಜೇ ಒಂಜಿ ಪಿಲಿತ ರಂಗ್ ಪೋತುಜಿ ಒಂದು ನಿಖಲ್ನ ರಂಗ್ ಗೊರ್ಪಿನಂಚಿನ ಮಾರ್ಕ್ ಬೊಕ್ಕ ಪರ್ಬದ ಪಿಲಿ ಬನ್ನಾಗ ಸ್ಯಾಕ್ಸೋಫೋನ್ ಉಪಯೋಗ ಮಲ್ತಾರೆ ಅಲ್ಲೇ ಸ್ಯಾಕ್ಸೋಫೋನ್ ಒಂಜಿ ಅಕ್ಕೆನೆ ಅರೆಗೊಂಜಿ ತಾಟಿ ಬಟ್ಲೆ ವಿದ್ಯಾಶ್ರೀ ಬಹುಶಃ ಇಡೀ ನಮ್ಮ ಕೂಟಾಡು ಸುರೂತ ಸರ್ತಿ ಒಂಜಿ ಪೊಣ್ಣು ಈ ವೇದಿಕೆ ಸ್ಯಾಕ್ಸೋಫೋನ್ ವಾದನ ಮಂತೊಂದು ನಂಚ ದೂರ ಜೋರ್ದ ತಾಟಿ ಬರೋಡರೆಗೆ ವಿದ್ಯಾಶ್ರೀಗೆ ಪಿಲಿ ವೇಷಡ್ ಸ್ಯಾಕ್ಸೋಫೋನ್ ಐಡ್ದ ಬೊಕ್ಕರೆಗೆ ನಿಖಲ್ನ ಸುರುತ 20 ನಿಮಿಷದ ಅವಧಿ 21 ನಿಮಿಷ ಮುಟ್ಟಾಣಗಳ ನಿಖಲೆ ಗೊತ್ತಾಯಿಜಿ ಆಂಡ ರಡ್ಡನೇ ಸಲ ಪರ್ಬದ ಪಿಲಿ ನಲ್ಪುನಾಗ ನಿಖುಲು ಐಕ್ ಫೋಕಸ್ ಮಲ್ದರೆಂದು ಗೊತ್ತಾಪುಂಡು ಯಾನ ಐಕೆ ನಿತೇಶ್ರ ಬಣ್ಣಿ ಅಕುಲು ಎಂಚ ಬೊಡಿತಿನ ಕುಲ್ಲಡ ಅಕುಲು ಪ್ರಿಪೇರ್ ಆದ ಬೈದೇರು ಪರ್ಬದ ಪಿಲಿ ಅವು ನಮ್ಮ ವೇದವ್ಯಾಸ ಕಾಮತೆರ್ನ ಒಂಜಿ ಕನಾವು ಪ್ರತಿ ವರ್ಷ ಒಂಜಿ ಪಿಲಿ ಟೋರಿಯ ಚಾಂಪಿಯನ್ ಈ ವರ್ಷದ 2023 ಪರ್ಬದ ಪಿಲಿ ಏರೆಂದು ಅಕಲ್ನ ಪುದರ್ ಅವು ದಾಖಲೆ ಆಪುಂಡು ಐಕ್ ಟೀಮ್ ದಕುಲು ಗಮನ ಕೊರೋಡು ನಿಖುಲ್ ಗಮನ ಕೊಡ್ತಾರೆ ಅಂಚಾದ ಐಕ್ ಪ್ರತ್ಯೇಕವಾಯಿನ ಸ್ಯಾಕ್ಸೋಫೋನ್ ದಿಯರ್ 2 ನಿಮಿಷ ಆನಗನೆ ಕಾಲಿ ಅಕೇರಿಗೆ ಒಂಜಿ 15 ಸೆಕೆಂಡ್ ಉಪ್ಪುನಾಗ ತೀವ್ರ ಗತಿಟ್ಟು ಐತ ಲಯನ ವಿನ್ಯಾಸನ ಚೇಂಜ್ ಮಲ್ತದೆ ಒಂಜಿ ಪೀಕಡ್ ಅವೇನು ಉಂತಾಯರು ಪೊರ್ಲಾತಂಡು ಧನ್ಯವಾದ. ಹಲ್ ಸೊಲ್ಮೇಲು ಕದ್ರಿ ನವನೀಶ್ ಶೆಟ್ರಿಗೆ ನನ್ನದುಂಬುಗು ವೇದಿಕೆ ನಮ್ಮೊಟ್ಟಿಗೆ ಪುನಃ ನನ್ನೂರಿ ತೀರ್ಪುಗಾರರು ವೆಂಕಟೇಶ್ ಭಟ್ ಇನ್ನಿತ ಈ ಪ್ರದರ್ಶನ ಈ ತಂಡಗೆ ಈರ್ನ ಅಭಿಪ್ರಾಯ. ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ ಮುಳಿಹಿತ್ಲು ಈ ತಂಡದಾಗಲು ಸಾಂಪ್ರದಾಯಿಕವಾದ ಎಂಚಿನ ಮಲ್ತ ಮಲ್ಪುಡ ಅವೇನು ಮಾತ ಮಲ್ದಾರೆ ಭಾರಿ ಖುಷಿತ ಒಂಜಿ ತಂಡ ಅನ್ಪಂಡ್ರೆ ಬಯಕೋಯಾನ ಬಣ್ಣಗಾರಿಕೆ ನವನಿತ್ಯರ ಪಂಡ್ ಲೆಕ್ಕನೆ ಬಣ್ಣಗಾರಿಕೆ ಪಿಲಿ ಈತ 22 ನಿಮಿಷ ಇತ್ತೆ ಪಾಡ್ ಲೆಕ್ಕನೆ ಉಂಡು ಬಣ್ಣ ಭಾರಿ ಸೋಕದ ಪೇಂಟ್ ದಾರಿಗೆ ಎಂಕಲ ಒಂಜಿ ಸೊಲ್ಮೇಲು ಜಂಡೆ ಮೆರವಣಿಗೆ ಬಣ್ಣದಾಂಡ ಎಂಚ ಬಣ್ಣದ ನಿಗಲು ಕರೆಕ್ಟ್ ಆದ ಲಾಯಕ್ ಅದು ಪೊರ್ಲುಡು ತೋಜಾದ ಗುರಿಯಾರು ಪೊರ್ಲಾತನು ಮರಿ ಪಿಲಿಕುಲ ಮಂಡದಿದ್ದು ಅವಲ ಬಾರಿ ಒಂಜಿ ಪೊರ್ಲುಡು ರಡ್ ಪಿಲಿಕುಲ್ಲ ಅಪ್ಪೆ ಪಿಲ್ಲ ಮರಿ ಪಿಲಿಲ ಮಂಡದಿದ್ದು ಬೈದಿನ ಬಾರಿ ಪೊರ್ಲು ತೋಜೊಂದಿತ್ತಂಡು ಪ್ರಸ್ತುತಿ ಲಾಯಕ್ ಆತಂಡು ಧರಣಿ ಮಂಡಲದ ಪ್ರಸ್ತುತಿ ಸೂಪರ್ ಬಾರಿ ಸೋಕಾತಂಡು ಬೇತ ರೀತಿ ತೋಜಾಯರು ಪೌಲ ಕುಣಿತ ಪಿಲಿಟ್ ಉಪ್ಪುನೆ ಪೌಲನು ಪ್ರತಿ ಒಂಜಿ ಪೌಲನ್ನು ತಪ್ಪಂದೆ ಅಜೆ ತಪ್ಪಂದೆ ಡೋಲ್ದ ಪೆಟ್ಟಗೆ ತಾಸಿದಾಕಲ್ನ ಒಂದೇಕ್ ಬಾರಿ ಪೊರ್ಲುಡು ಮಲ್ತು ಕೊಡ್ತಾರೆ ಒಂಜಿ 2 3 4 5 ಜನಗಳ ಒಟ್ಟಿಗೆ ನಲ್ಪುಣ ಹೂಲ ಬೇತ ಅವಂದೆ ಬಾರಿ ಪೊರ್ಲುಡು ಹೊಂದಾಣಿಕೆ ನಿಗಲ್ನ ಬಾರಿ ಎಡ್ಡೆತ್ತಂಡು ಮರಿ ಪಿಲಿತ ನಲಿಕೆ ಬಾರಿ ಸೋಕತ್ತಂಡು ಎಲ್ಲೇ ಮೂಜಿ ಪಿಲಿ ಉಂಡು ಐಟು ಓ ಮರಿ ಪಿಲಿಂದ ಎಂಗ್ಲೇ ಗೊತ್ತಾಪುಜಿ ಅಂಡ ಮೂಜಿ ಪಿಲಿಕುಲ್ಲ ಸೂಪರ್ ಐಟು ಸಿಂಗಲ್ ಆತ ಒಂಜಿ ಪಿಲಿ ನಲ್ತು ದಿನ ಬಾರಿ ಸೂಪರ್ ಇತ್ತು ಮಸ್ತು ಕೊಡ್ತು ನಲ್ದೇರು ಮರಿ ಪಿಲಿ ಪರ್ಬದ ಪಿಲಿ ತಡೆ ಬತ್ತಂಡ ಪರ್ಬದ ಪಿಲಿತ ಸೂಪರ್ ಅವು ಸೆಕ್ಸೋಫೋನ್ ಉಡ್ಲ ಬಾರಿ ಪೊರ್ಲಾತಂಡು ಐತ ಪದಲ ಬಾರಿ ಎಡ್ಡೆತ್ತಂಡು ಪದಕ್ಕೂ ಸರಿಯಾದ ಪರ್ಬದ ಪಿಲಿತಾರು ಬಾರಿ ಎಡ್ಡೆ ಮಲ್ದೇರು ಬ್ಲ್ಯಾಕ್ ಟೈಗರ್ಲ ಎಡ್ಡೆತ್ತ ಅರಿತ ಮುಡಿ ಬಾರಿ ಸೋಕುಡು ಲಗ್ದಾರು ಅರ್ಥ ಮುಡಿ ಬಾರಿ ಸೋಕಾತ ಒಟ್ಟಾರೆ ಈ ತಂಡದ ಒಂಜಿ ಪ್ರಸ್ತುತಿ ಬಾರಿ ಪೊರ್ಲಾತನಂತ ಬಂದ್ರೆ ಬಯಕೋಯನು ಸೊಲ್ಮೇಲು ಮಾಸ್ಟರ್ ಐತೊಟ್ಟಿಗೆ ಈ ಕಾರ್ಯಕ್ರಮದ ಖಾಲಿ ಪಿಲಿತ ಒಂಜಿ ಗೊಬ್ಬು ಅತನ ಐತ ಸಂಪ್ರದಾಯನ ಮಾತ್ರ ತೆರೆಯೋನ್ನತ್ತು ಈತ ಜನ ಸೇರಿದ ಕಣ್ಣು ತಂಪೊಂದು ಮಾತಾತು ಐತೊಟ್ಟಿಗೆ ಇಂಚಿಂತಿನ ತೀರ್ಪುಗಾರ ಇತ್ತಿನ ಹಿಡಿದವರ ತುಳು ಭಾಷೆ ಏತು ಪೊರ್ಲುಂಡು ತುಳು ಭಾಷೆ ಏತು ಮಾತ ಹೊಸ ಪದಕುಲು ನಾವೇ ಓನ್ ಮಾತ ಉಪಯೋಗ ಮಲ್ಪುಲಿ ಪನ್ಪನ ಏನಕಲು ಕಲ್ಪಾದ ಕೊರೊಂದು ರಂಚದ ಅಕ್ಲೆ ಗುರ ಜೋರ್ದ ತಾಟಿ ಬರಡು ಬಹುಶಃ ತುಳು ಭಾಷೆ ಒರಿಯೊಂದು ಪೋಡ ನಮ್ಮ ಆಯ್ತ ಪ್ರತಿಯೊಂಜಿ ಮಜಲ್ನ ತೆರೆಯೋಡಾಪುಂಡು ಅಂಚಿಂತಿನ ಒಂಜಿ ಕಲಾವಿದರು ಅಂಚನೆ ಹಿರಿಯರು KK ಪೇಜಾವರ್ ಸರ್ ಎಂಗಳೊಟ್ಟಿಗುಲರು ಈ ಒಂಜಿ ತಂಡದ ಬಗ್ಗೆ ಇನ್ನ ರಡ್ಡು ಪಾತ್ರ ನವನೀಶ್ ಶೆಟ್ರಲ್ಲ ಭಟ್ರಲ್ಲ ಬಾರಿ ಪೊರ್ಲುಡು ಪಂಡೇರು ನನವೇನು ಕೂಡ ಬೊಕ್ಕರ ರಿಪೀಟ್ ಮಾಡ್ಕೊಂಡು ಬಿಡ್ಚಿ ಒಂಜಿ ಅಪ್ಪೆ ಪಿಲಿ ಬಕ್ಕ ಕಿಡ್ನಿ ಪಿಲಿತ ಮಂಡೆ ಒಟ್ಟಿಗೆ ಇತ್ತಂದಂಡ ನನ್ನೊಂಜಿಯಾನು ಗಮನಿಸಿನ ವಿಚಾರದಾದಂದು ಕೇಂಡ ಆಯ್ತ ರಡ್ಡೆ ತಲ ರಂಗ್ ಒಂಜೇ ಲಕ್ಕ ಅಪ್ಪೆ ಪಿಲಿತ್ತಲ ಕಿನ್ನಿ ಪಿಲಿತ್ತಲ ಆಯ್ತು ರಡ್ಡೆ ತಲ ರಂಗ್ ಒಂಜೇ ಲಕ್ಕ ಮೂರ್ದು ಬೈದನು ಐಕ್ ಒಂಜಿ ಅಪ್ರಿಸಿಯೇಷನ್ ಕೊರೋಡು ಒಂಜಿ ಸರ್ ನೇತು ಗುರುಕುಲ್ ಏರ್ ಪನ್ಲೆ ಕಲ್ಪಾದಿನಾರೆ ಪುದರ್ ದಾದಮ್ಮ ಪುದರ್ ಪ್ರಭು ಎಮ್ಮೆ ಕೆರೆ ಪ್ರಭುವಾ ನಿತೇಶ್ ಪ್ರಭು ಎಮ್ಮೆ ಕೆರೆ ಸರಿ ಯಾನು ಅರೇನ್ ಪ್ರತ್ಯೇಕದ ಕೇಂಡನ್ ಪಂಡ ಪೌಲದ ಒಟ್ಟಿಗೆ ದೆರ್ಪುನ ಕಾರು ಉಂಡತ ಅವು ವ್ಯಾಪ ಶೋಲ್ಡರ್ದ ಮಿತ್ತು ಪೋಂಡು ಅವು ನಿಜವಾಯಿನ ಪಿಲ್ಲಿಂದು
ಕಾಲು ದೆಪ್ಪುನಾಗ ಅವು ಈತಿಯಲ್ಲಿ ಜೋಕ್ಲೆಗೆ ಸಮೇತ ಅವೇನೇ ಕಲ್ಪದಾರೆ, ಈತಿಯಲ್ಲಿ ಜೋಕ್ಲೆಗೆ ಸಮೇತ ಅವೇನೇ ಕಲ್ಪದಾರೆ. ಆ ಪೌಲ ದೆಪ್ಪುನಾಗ ಶೋಲ್ಡರ್ ಹಿಡ್ದು ಮಿತ್ ಯಾಪ ಕಾರು ಪೋಂಡ ಯಾನತ್ತ ಇತ್ತ ತುಂಡಲ್ಲ ಆಕಲ್ನ ಆತ ಪೊರ್ಲುದ ಪ್ರತಿವರಿಯನ್ನು ನಲಿಕೆ ಆ ಮೂಜಿ ಜೋಕಲ್ ಸಮೇತ ಆತ ಪೊರ್ಲುಡವೇನು ನಲ್ತೊಂದು ಬೈದೇರಿ ಅಕ್ಲ ಇಂಜಿ ಮಲ್ಲ ಒಂಜಿ ಸೊಲ್ಮೆ ಸಂದ ಆಯ್ತು ಮಲ್ಪ ಮೂಜಿ ಜೋಕ್ಲೆಗಿಲ್ಲ ಬೊಕ್ಕ ಮಲ್ಲಕುಲ್ ಅಂಚೇನೆ ಮಲ್ಲಕುಲ್ನಲ್ಲಿ ಪುಲ್ಲ ಅಂಚೇನೆ ಪ್ರತಿವರಿಯನ್ನೆಲ್ಲ ಕಾರಣ ಗಮನಿಸೊಂದಿಲ್ಲ ಪೂರ ಶೋಲ್ಡರ್ ಮಿತ್ತೆ ಅವು ಗುರುಕುಲ ಅಂಚ ಪಂಡ ಮಾತ್ರ ಸಾಧ್ಯ ಆಪನು ಇಜ್ಜಿಂದ ಸಾಧ್ಯ ಆಪುಜಿ ಬೊಕ್ಕ ಕೋಆರ್ಡಿನೇಷನ್ ಒಂತೆ ಕೆಲವು ನಮ್ಮ ರಂಗ ಕಲಟ್ಟು ಒಂಚೂರು ಅಂಚಿಂಚ ಆಂಡಲ ಕೋಆರ್ಡಿನೇಷನ್ ಎಡ್ಡೆತ್ತು ಒಲ್ಪ ಕೋಆರ್ಡಿನೇಷನ್ ಓಲ್ಲ ತತ್ತದಿ ಕೋಆರ್ಡಿನೇಷನ್ ಎಡ್ಡೆತ್ತನೆ ಬೊಕ್ಕ ಪರ್ಬದ ಪಿಲಿ ಎಡ್ಡೆ ಎನರ್ಜೆಟಿಕ್ ಅದು ಅಂದ್ ಬಾರಿ ಪೊರ್ಲುಡು ನಲ್ತದೇರಿ ಪರ್ಬದ ಪಿಲಿತಿ ಬೊಕ್ಕ ತಾಸೆ ದೋಲು ಸೆಕ್ಸಫೋನು ಬೊಕ್ಕ ಕ್ಲಾರನೆಟ್ ಒಂದು ಇದು ಕಾಂಡೇಡ್ ದಿಂಚಿಲ್ಲ ಈ ತಾಸೆ ದಕ್ಕಲ ಕ್ಲಾರನೆಟ್ ದಕ್ಕಲ ಒರಿಯನವರಿ ಬಿಡ್ತು ಕೊಡ್ತೀನಿ ಹೆಚ್ಚಿ ಇದು ಐಕೆ ಉಂಟು ಪೂರಕವಾದ ಮೊಕ್ಕುಲ್ಲ ತಾಸೆ ಆವಾಡು ದೋಲ್ ಆವಾಡು ಕ್ಲಾರನೆಟ್ ಆವಾಡು ಒಂಜಿ ಸ್ಪೆಷಲ್ ದಾದ ಕೇಂಡ ವಿದ್ಯನ ಸೆಕ್ಸಫೋನ್ ಓದನ ಎಂಥ ಅಂದ ಎಂಥ ಚಂದ ಶಾರದಮ್ಮ ಆ ಪದ ಉಂಡತೆ ಅವು ಬಾರಿ ಇಡೀ ನಮ್ಮ ಆಡಿಯನ್ಸ್ ಉಂಡತೆ ಅಕ್ಕಲೆಗೆ ಅವೇನು ಕೂಡ ಹೊರಡ ನಲಿಪುಗ ಅಂದ ಆತನ್ ಈರ್ನ ಆ ಪೊರ್ಲದ ಶ್ರುತಿಬದ್ಧವಾಯಿನ ಚೆತ್ತಿನ ಆ ಪದ ಅವು ಕೂಡ ನಲಿಪುಗ ಅಂದ ಆತನು ಒಟ್ಟು ಪನ್ಪುಣಂದ ಈ ಟೀಮ್ ಎಡ್ಡೆ ಕೋಆರ್ಡಿನೇಷನ್ ಎಡ್ಡೆ ಪೌಲಡ್ ಎಡ್ಡೆ ಆ ಶೋಲ್ಡರ್ ಮಿತ್ ಬೈದಿನ ಕಾರು ಅಡ್ದಾಗ ರಂಗಡ್ ಮಾತೆಟ್ಲ ಒರಿಯನೊರಿ ಪುಡ್ದು ಕೊಡ್ತು ಜೇರಿ ನಿಕ್ಲೆ ಮಲ್ಲ ಸೊಲ್ಮೇಲು ಕೆ ಪೈಜಾವರೆಗೆ ಅಂಚನೆ ನಮ್ಮ ಇಡೀ ತಂಡಕ್ಕೆ ಬಾರಿ ಎಡ್ಡ ರೀತಿಯ ಪ್ರತಿಕ್ರಿಯೆ ತೀರ್ಪುಗಾರರಿಗೆ ಕೊಡ್ತೀರಿ ನಿಖಿಲ್ ಮಾತಿರಗಳ ಖುಷಿ ಆದುಪ್ಪುಂದ್ಯ ನೆನ್ವೆ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಲಿ ಹಿತ್ಲು ಇಡೀ ತಂಡಕ್ಕೆ ಬಕ್ಕೊರಜಿ ಮಾನದಿಗದ ಜೋರೈನ ಚಿತ್ತಿನ ಕೈತಾಟೇನು ಕೊರಡು ಬಂದ ನಿಕಲ್ಡ ವಿನಂತಿನ ಮಲ್ತೊಂದು ನನದುಂಬಗು ಮಾನಾದಿಗೆದ ಮನೆಕ್ ಬಿನ್ನೇರೇನು ಎದುಕೊಂಡು ಅಂಚೆತ್ತಿನ ಪೊರ್ತು ದಯ ಮಲ್ತದ್ದು ನಮ್ಮ ವೇದಿಕೆಗೆ ನಮ್ಮ ಬಿನ್ನೆರೇನು ಎದುಕೊಂಡು ಅಂಚಿನ ಪೊರ್ತು ಬಹುಶಃ ಒಂದು 22 ನಿಮಿಷಗಳ ಹಿಂದೆ ಈ ಹುಲಿ ವೇದಿಕೆಗೆ ಬರುವುದಕ್ಕಿಂತ ಮುಂಚೆ ಇಲ್ಲಿದ್ದಂತಹ ಒಂದು ವಾತಾವರಣ ಅದನ್ನು ಸೃಷ್ಟಿಯಾದದ್ದು ನೀವು ಬರ್ತಿರುವಂತ ಕಾರಣಕ್ಕೆ. ಹಾಗಾಗಿ ಮತ್ತೆ ಮತ್ತೆ ವೇದಿಕೆಯಲ್ಲಿ ತಾವು ಮಾಡಿದಂಥ ಸಾಧನೆಯನ್ನು ನಾವು ಎಲ್ಲೂ ಹೇಳಬೇಕು ಅಂತ ಇಲ್ಲ. ಆ ಸಾಧನೆ ನೀವು ಬಂದ ತಕ್ಷಣ ಅದು ಎಲ್ಲ ಕಡೆಯೂ ಎಲ್ರಿಗೂ ಗೊತ್ತಾಗುವಂಥದ್ದು. ನಮಗೆಲ್ರಿಗೂ ಒಂದೇ ಒಂದು ವಿಚಾರ, ರಿಷಭಣ್ಣ ನೀವು ನಮ್ಮ ಹೆಮ್ಮೆಯನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ತಾ ಇದ್ದೇವೆ. ನಿಮ್ಮೆಲ್ಲರ ಜೋರಾದ ಚಪ್ಪಾಳೆಯೊಂದಿಗೆ ನಮ್ಮ ಈ ಮಣ್ಣಿನ ಸಂಸ್ಕೃತಿಯನ್ನ, ಸಂಪ್ರದಾಯವನ್ನ, ಆಚಾರ ವಿಚಾರವನ್ನ ನಾವು ಬಹಳ ಹೆಮ್ಮೆ ಪಟ್ಟುಕೊಂಡು ಇನ್ನೊಬ್ಬರಿಗೆ ಹೇಳಬೇಕು ಅಂತಾದ್ರೆ ಅದಕ್ಕೆ ಒಳ್ಳೆಯ ಉದಾಹರಣೆ ಅದು ಕಾಂತಾರ. ಬರೀ ನಮ್ಮ ಸಂಪ್ರದಾಯವನ್ನು ಎತ್ತಿ ಹಿಡಿದದ್ದು ಮಾತ್ರ ಅಲ್ಲ, ನಮ್ಮ ದೈವಗಳ ಶಕ್ತಿ ಏನು, ಅವುಗಳು ಒಲಿದ್ರೆ ವಿಶ್ವದ ಯಾವ ಮೂಲೆಯಲ್ಲೂ ಕೂಡ ನಾವು ಯಾವ ಸಾಧನೆಯನ್ನ ಕೂಡ ಮಾಡಬಹುದು ಅನ್ನುವಂತ ಅಭಯವನ್ನ ಕೊಟ್ಟಂತಹ ಒಂದು ಸಿನಿಮಾ ಕಾಂತಾರ. ರಿಷಬ್ ಶೆಟ್ಟಿಯನ್ನು ವೇದಿಕೆಗೆ ಸ್ವಾಗತಿಸ್ತಾ ಇದೀವಿ. ಅದೇ ರೀತಿ ತುಳು ಸಿನಿಮಾ ರಂಗದ ಬಾರಿ ಪುಗಾರ್ತದ ಕಲಾವಿದರು, ನಾಯಕ ನಟ, ನಮ್ಮ ಮಾತನ್ನೆಲ್ಲ ಮೋಕೆದ ಕಿಂಗ್ ಆಫ್ ಆಕ್ಷನ್ ತುಳುನಾಡು ಚಕ್ರವರ್ತಿ ಅರ್ಜುನ್ ಕಾಪಿಗಾರ್ ಮೇರೆಗೆ ಮೋಕೆದ ಸ್ವಾಗತ. ಕಾಂತಾರ ಅಂಚನೆ ರಿಷಬ್ ಶೆಟ್ಟರ್ನ ಪ್ರತಿಯೊಂದು ಸಿನಿಮಾಗಳ ಅನ್ನೊಟ್ಟಿಗೆ ಬೆನ್ನೆಲುಬಾದು ಉಂಟುದು. ಅಸಿಸ್ಟೆಂಟ್ ಡೈರೆಕ್ಟರ್ ಆದ ಉಪ್ಪಡೆ, ನಟನೆ ಆದ ಉಪ್ಪಡೆ, ಪ್ರತಿಯೊಂದು ವಿಚಾರಗಳ ತಲೆಕೊರ್ಪು ನಚ್ಚಿನ ಸನಿಲ್ ಗುರು ಎಂಗಳೊಟ್ಟಿಗೆ ವೇದಿಕೆಗೆ ದಯಮಂತದ ಬರೋದು ವಿನಂತಿನ ಮಂತದಲ್ಲ. ಜೋರಿನ ಕೈತಾಡಿದೊಟ್ಟಿಗೆ ನಮ್ಮ ರಿಷಬ್ ಶೆಟ್ಟರ್ನ ಈ ವೇದಿಕೆಗೆ ಆತ್ಮೀಯವಾದ ಮೋಕೆಡೆ ಎದುಕೊಂಡೊಂದಲ್ಲ ಐದೊಟ್ಟಿಗೆ ಕಿನ್ನಿ ಪಿಲಿನ ಸ್ಟೇಜ್ಗೆ ಎತ್ತೊಂದಿಲ್ಲ. ಈ ವೇದಿಕೆ ಮಿತ್ತು ಒಂಜಿ ಕಿನ್ನಿ ಪಿಲಿಂದ ಎತ್ತೊಂದಿಲ್ಲ. ದಾಯಗೆಂದು ಪನ್ನಾಗ ಮಲ್ಲ ಪಿಲಿ ನಮ್ಮೊಟ್ಟಿಗುಳ್ಳರು ಆ ಪಿಲಿ ಇತ್ತಿನ ಹಿಡ್ದ ಹತ್ರ ಕುಡ್ಲಾಡು ಪ್ರತಿಯೊಂದು ವಿಚಾರ ಬಾರಿ ಪೊಲ್ಲು ನಡ್ಕೊಂಡು ಪೋಂದುಂಡು ಅವನ್ ದುಂಬು ಕೊನೆಯರೆ ವೇದಾಂತ ಮುಲ್ಪ ನಮ್ಮೊಟ್ಟಿಗೆ ವೇದಿಕೆ ಉಳ್ಳರು. ನಮ್ಮ ಶಾಸಕರ ಮಗೆ ಅರೆಗೊರ ಜೋರ್ದ ಕೈತಾಟಿ ಬರಡು ಈ ವೇದಿಕೆ ನನಾತ್ ಮಲಮಲ್ಲ ವೇದಿಕೆ ಅರೆ ಕೊರಡು ನೆಗುಲು ಈ ಮೂಲಕ ಕೇನೊಂದಿಲ್ಲ. ನಮ್ಮ ತಂಡಗ ಸುರುಕೊಂಜಿ ಮಾನಾದಿಗೆ ಮನ್ಪುಗ ವೇದಿಕೆ ಪುನಂಚಿನ ಪುರ್ಲುದ ತಂಡಗ ವೇದಿಕೆ ನಮ್ಮ ಒಂಜಿ ಮಾನಾದಿಗೆ ಮಂತ ದಕ್ಲೆಗೆ ನಮ್ಮ ಗೌರವವನ್ನು ಸೂಚಿಸುವ ನಂಚಿನ ಪುರ್ತು ನೆಂಪದ ಕಾಣಿಕೆಯನ್ನು ಕೊರ್ಪುನಂಚಿನ ಪುರ್ತು ಮುಳಿಯುತ್ತದ ತಂಡಗೆ ಮಾನಾದಿಗೆನ ಸಲ್ಲಿಕೆ ಮಲ್ತೊಂದಲ್ಲ. ನವನೀತ ಅಣ್ಣ ಕಡೆ ಉಲ್ಲೇಖ ಮಲ್ತೇನೆ ಮೇಕಲಿಗೆ ಚೀಟಿಡ್ ಬಾರಿ ಅದೃಷ್ಟ ಅಂದ್. ಯಾಕಂದ್ರೆ ರಿಷಭಣ್ಣ ವೇದಿಕೆಯಲ್ಲಿ ಇರುವಾಗ ಅವರ ಕೈಯಲ್ಲಿ ಒಂದು ನೆನಪಿನ ಕಾಣಿಕೆಯನ್ನು ಸ್ವೀಕರಿಸುವಂತ ಭಾಗ್ಯ ಭಾಗವಹಿಸುವಂತಹ 15 ತಂಡಗಳ ಪೈಕಿ ಸಿಕ್ಕಿದ್ದು ಮುಳಿಹಿತ್ತು ತಂಡಕ್ಕೆ. ಅದಕ್ಕಾಗಿ ಅದರ ಪ್ರಮುಖರಿಗೆ ವೇದಿಕೆಯಲ್ಲಿ ಶಾಲಿನ ಗೌರವದೊಂದಿಗೆ ನಾವು ತಮ್ಮನ್ನ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಒಂಜೊಂಜೆ ಬಲಿ ಬಲೆ ಅಲ್ತಿರ್ದು ಸ್ಟಾರ್ಟ್ ಮಾಡ್ತಾರೆ ಬಲೆ 1 by 1 ಬಲೆ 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 ಮನ ಸಂಪ್ರೀತ ಬೇಡುತ್ತ
ಬಂದೆವು ಆರಾಧಿಸುದ. ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ಸ್ ಮುಳುಬಿತ್ಲು ಈ ತಂಡಕ್ಕೆ ಕುಡೋರ ಜೋಡ್ದು ತಾಟಿ ತಂಡದ ವ್ಯವಸ್ಥಾಪಕ ಮಕ್ಕಳಿಗೆ ಜೋಡ್ದು ತಾಟಿ ತಂಡನ ಮುಂದುವರೆಸ ಒಂದು ಬೈದಿನಂಚಿನ ಮಕ್ಕಳಿಗೆ ಪೂರ್ವವಾಗಿ ಅಭಿನಂದನೆ ಸಲ್ಲಿಸ ಒಂದು ಈ ಪುರ್ತುಡು ಈ ಕೂಟಕ್ಕೆ ಬದದು ಈ ವೇದಿಕೆಗೆ ಪುರ್ಲುಂಗು ಜಿಂಜಾಯನ ಏಕನಿಗಳಿಗೆ ಸ್ಮರಣಿಕೆಯನ್ನು ಕೊರ್ಪುನ ಮುಖಾಂತರ ಎಂಕಲ್ನ ಅಭಿನಂದನೆ ಕೃತಜ್ಞತೆ ಸಲ್ಲಿಸ ಒಂದಿಲ್ಲ ಐತ ಒಟ್ಟಿಗೆ ನಿಖಿಲೊಂಜಿ ಬಾರಿ ಮಲ್ಲ ಅದೃಷ್ಟದ ತಂಡ ಅಂತ ಬನ್ನಲಿ ದಯಗಂದ್ ಬನಗ ವೇದಿಕೆ ನಮ್ಮೊಟ್ಟಿಗೆ ನಮ್ಮ ಪೆರ್ಮೆದ ರಿಷಬ್ ಶೆಟ್ಟಿ ಎಂಚು ಬನ್ನಿ. ಶಾಲು ಸ್ವೀಕಾರ ಮಂತಿನ ಕ್ಲಿಂಚಿ ಬತ್ತಂತಲೆ ಸನ್ಮಾನ್ಯ ಸಂಸದರ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೆರ್ನವಂಜಿ ಮಾರ್ಗದರ್ಶನ ಐತ ಒಟ್ಟಿಗೆ ನಮ್ಮ ನಾಯಕರು ನಮ್ಮ ಶಾಸಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮೆರ್ನವಂಜಿ ನೇತೃತ್ವಡು ಗಿರಿಧರ ಅಣ್ಣನ ಒಂಜಿ ಬಿರಿ ಸಹಾಯ ಐತ ಒಟ್ಟಿಗೆ ದಿವಾಕರ್ ಪಾಂಡೇಶ್ವರ್ ಮೆರ್ನವಂಜಿ ಸಹಕಾರದ ಒಟ್ಟಿಗೆ ಐತ ಒಂಜಿ ಮಲ್ಲಕೂಟ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನೆತ್ತ ಪ್ರತಿಯೊಂಜಿ ಸದಸ್ಯರನ್ನ ಒಂಜಿ ಬೆಂಡಿಡದವರ ಈತು ಮಲ್ಲ ಈತು ಪುರ್ಲುದ ಈತು ಪುಗರ್ತದ ಒಂಜಿ ಕಾರ್ಯಕ್ರಮ ಕುಡ್ಲದ ಪಿಲಿ ಪರ್ಬ ನಡತೊಂದುಂಡು. ಒಂಜಿ ಗ್ರೂಪ್ ಫೋಟೋ ದಯವಿಟ್ಟು ಮಾತಾಡಲ ಒಂಜಿ ಗ್ರೂಪ್ ಫೋಟೋ ಕೊಂತಲೆ ಗ್ರೂಪ್ ಫೋಟೋ. ಓಕೆ ಗ್ರೂಪ್ ಫೋಟೋ ಮ್ಯಾಂಗ್ಳೂರ್ ಫ್ರೆಂಡ್ಸ್ ಟೈಗರ್ ಮುಳುಹಿತ್ಲು ಇಡೀ ತಂಡಗೆ ಮಾನಾದಿಗೆ ಸಲ್ಲಿಕೆ ಮಲ್ತಾಂಡು ನನ್ನ ಒಂದು ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆನ ತಂಡದ ಮುಖ್ಯಸ್ಥರೇ ಕೊರೊಂದುಲರು ಐತೊಟ್ಟಿಗೆ ತಮ್ಮ ಲಕ್ಷ್ಮಣ ಮೇರೆ ಬರೆತಿನ ಚಿತ್ತಿನ ಬೆಳ್ಳಿತೆರೆಯ ಸುವರ್ಣಯಾನ ಬನ್ಪುನ ಚಿತ್ತಿನ ಪುಸ್ತಕನ ನೆಂಪುದ ಕಾಣಿಕೆ ಅದು ವೇದಿಕೆ ಹಸ್ತಾಂತರ ಮಲ್ಪುನ ಚಿತ್ತಿನ ಬರ್ತು ರಿಷಬ್ ಶೆಟ್ರಿನ ಅಮೃತ ಹಸ್ತ ಈ ತಂಡಗೆ ವಿಶೇಷವಾದ ಚಿತ್ತಿನ ನೆಂಪುದ ಕಾಣಿಕೆ ತುಳುನಾಡದ ಸಂಸ್ಕೃತಿನ ಒಂಜಿ ಬೊರ್ಲುದ ಸಿನಿಮಾದ ಹೊರಟು ದಿಗ್ದಿಗಂತಡು ಮಾತೆರ್ಲ ನಮ್ಮ ಕುಡ್ಲದಂಚಿ ನಮ್ಮ ತುಳುನಾಡದಂಚಿ ವಿಶ್ವಡತ್ತಿನ ಮಾತೆರ್ಲ ಕುಡ್ಲದಂಚಿ ಗಲ್ಕದು ನೆಲ್ಕದು ತೂಪಿಲೆಕ್ಕ ಮಲ್ದಿನ ಎತ್ತಿನ ಒಂದು ಪೆರ್ಮೆದ ಅಣ್ಣೆ ರಿಷಬ್ ಶೆಟ್ಟಿ ನಮ್ಮೊಟ್ಟಿಗೆ ನಿಂತ ಈ ಕಾರ್ಯಕ್ರಮ ಉಪ್ಪುನಬಿ ನಂಗೆ ಮಾತೆರಿಗ್ಲ ಪೆರ್ಮೆ ಎಂದು ಪನ್ಪನ ಪಾತೆರದ ಒಟ್ಟಿಗೆ ಅನ್ನ ಕರೆದು ಮಾನದಿಗೆ ತನ್ನ ಚೆತ್ತಿನ ಮುಳಿ ಇದ್ದು ತಂಡಗೆ ಸೊಲ್ಮೆಲು ಅಭಿನಂದನೆಗಳು. ಖಾಲಿ ವಿದೇಯರು ಮಾತ್ರ ತಿರುಗುತ್ತು ಇನ್ನತ್ತು ಈ ಊರು ಬಿಡ್ತು ಪೋಯಿನ ಕುಲು ಈ ಪಿರಾ ಊರುಗು ಬತ್ತು ದಾಖಲ ಕುಟುಂಬದ ವೇದಿಕೆ ವಿರಮಿಸೋಡು ಬುಳಿಯಿತ್ತು ತಂಡದಕ್ಕಲು ವೇದಿಕೆ ವಿರಮಿಸಲಿ ಅಂಚೆ ನಮ್ಮ ಗಣ್ಯರು ಮಾತೆರ್ಲ ಒಂದು ತೋಡು ಸ್ಟೇಜ್ ಮುಳಿಹಿತ್ಲು ತಂಡದ ಮಾತೆರ್ಲ ವೇದಿಕೆ ವಿರಮಿಸೋಡು ಸೊಲ್ಮೇಲು ಅಂಚನೆ ಹೆಮ್ಮೇಳ ವಾದಕ್ಕೆ ನಮ್ಮೊಟ್ಟಿಗೊಳ್ಳೇರು ನಿಕ್ಲಿಗ್ಲ ಸೊಲ್ಮೇಲ ಧನ್ಯವಾದನ ಸಲ್ಲಿಕೆ ಮಾಡ್ತೊಂದಿಲ್ಲ. ಮಾತೆರ್ಲ ಕಾದು ಕೂತಿನ ಅಂಚಿನ ಪೊರ್ತುಂದುವೆ ಆ ಅಂಚಾದ ಆ ಪೊರ್ತು ನನ್ನ ದುಂಬುಕೊನ ಒಂದೆ ನೀವೆಲ್ಲರೂ ಬಹಳ ಹೊತ್ತಿಂದ ಕಾದು ಕೂಡ್ತಿದ್ದೀರಾ. ನಮ್ಮ ವೇದಿಕೆಗೆ ಪ್ರತಿ ಸಾರಿ ಇವರು ಬರ್ತಾರೆ. ಅದು ಯಾಕೆ ಅಂತ ಹೇಳಿದ್ರೆ ಬಹುಶಃ ಇದು ನೀವು ನಿಮ್ಮ ಮಣ್ಣಿನ ಮೇಲೆ ನಿಮ್ಮ ಸಂಪ್ರದಾಯದ ಮೇಲೆ ಇಟ್ಟಿರುವಂತಹ ಒಂದು ನಂಬಿಕೆ. ಇವತ್ತು ಬಿಡುವಿಲ್ಲದ ವೇಳಾಪಟ್ಟಿ ಇನ್ನೊಂದು ಮತ್ತೊಂದು ದೊಡ್ಡ ದಾಖಲೆ ಸೃಷ್ಟಿ ಆಗ್ತಾ ಇದೆ. ನನ್ನ ಒಂದ ದಿನ ಕೂಡ ಮಲ್ಲ ದಾಖಲೆ ಬರೆಯ ತಯಾರಾದಲ್ಲೇರು ಐಕನಿಗೆಲ್ಲ ಮಾತಿನೆಲ್ಲ ಸಾಕಾರ ಉಂಡು ಅನೇಕೆಲ್ಲ ಜೋರ್ದ ಕೈ ತಾಟಿ ಬರೋಡು ಎರಡು ಮಾತು ಈ ವೇದಿಕೆಯಲ್ಲಿ ತಾವು ಆಡಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ಕೊಳ್ತೇನೆ. ಶಬಣ ಎಲ್ಲರಿಗೂ ನಮಸ್ಕಾರ. ದಸರಾದ ಶುಭಾಶಯಗಳು, ಪಿಲಿ ಪರ್ಬದ ಶುಭಾಶಯ. ಇದು ಯಾವ ಕಡೆ ತಿರುಗಿ ಮಾತಾಡೋದು ಅಂತ ಗೊತ್ತಾಗಲ್ಲ ಈಗ. ಥ್ಯಾಂಕ್ ಯು. ಕಳೆದ ವರ್ಷ ಇಷ್ಟೊತ್ತಿಗೆ ಕಾಂತಾರ ರಿಲೀಸ್ ಆಗಿ ನಮ್ಮ ಸಕ್ಸಸ್ ರೂಟನ್ನು ಕೂಡ ನಾವು ಶುರು ಮಾಡಿದ್ದು ಮಂಗಳೂರಿಂದ. ಇದೇ ದಸರಾ, ಇದೇ ಒಂದು ಪಿಲಿನಲಿಕೆ, ಪಿಲಿ ಪರ್ಬ, ಈ ಎಲ್ಲ ಕಾರ್ಯಕ್ರಮದ ಮುಖಾಂತರ. ಆವತ್ತು ಯಾರಿಗೂ ಗೊತ್ತೇ ಇರಲಿಲ್ಲ ನಮಗೆ, ಅಂದರೆ ನಾವು ಮಾಡಿದಂಥ ಒಂದು ಸಣ್ಣ ಅದನ್ನು ದೈವಕ್ಕೆ ಕೊಟ್ಟ ಸೇವೆ ಅಂತಲೇ ಅಂದ್ಕೊಳ್ತೀವಿ ಯಾವತ್ತು. ಅದು ಇಲ್ಲಿವರೆಗೆ ನಮ್ಮನ್ನು ಕರ್ಕೊಂಡು ಹೋಗುತ್ತೆ, ಅಥವಾ ನಮ್ಮ ಈ ಇಡೀ ಅವಿಭಾಜ್ಯ ದಕ್ಷಿಣ ಕನ್ನಡದ ಕಲ್ಚರನ್ನು, ನಮ್ಮ ಸಂಸ್ಕೃತಿಯನ್ನು ಹೇಳೋಕೆ ಹೊರಟಂಥ ಒಂದು ಪ್ರಯತ್ನ ಅದು ವಿಶ್ವದಾದ್ಯಂತ ಹೋಗುತ್ತೆ ಅನ್ನುವಂಥ ಕಲ್ಪನೆ ಖಂಡಿತವಾಗ್ಲೂ ನನಗಿರಲಿಲ್ಲ. ಅದಕ್ಕೆ ಯಾವತ್ತೂ ಹೇಳ್ತೀನಿ, ಆ ಸಿನಿಮಾನ ನಾವು ಮಾಡಿದ್ದಲ್ಲ, ಅದ್ರ ಪಾಡಿಗೆ ಅದು ಆಗಿದ್ದು. ಏನಾದರೂ ಮಾಡಿದ್ದಿದ್ರೆ, ಅಲ್ಲಿವರೆಗೆ ಹೋಗಿದ್ದಿದ್ರೆ ಖಂಡಿತವಾಗ್ಲೂ ಆ ದೇವರುಗಳ ಆಶೀರ್ವಾದದಿಂದ ಅಂತ ಅಂದ್ಕೊಳ್ತೀನಿ ನಾನು. ಯಾವುದೇ ಕೆಲಸ ಮಾಡಿದಾಗ ಅದು ಸಾರ್ಥಕತೆ ಯಾವಾಗ ಅನಿಸುತ್ತೆ, ನಮಗೆ ಖುಷಿ ಯಾವಾಗ ಆಗುತ್ತೆ ಅಂತಂತಂದರೆ, ನಾನು ಮೊನ್ನೆ US ಹೋದಾಗ ಅಲ್ಲಿನ ಒಬ್ಬರು ಸೆನೆಟ್ ಇದ್ದರು, ಅವರು ಹೇಳ್ತಾ ಇದ್ರಲ್ಲಿ
ಅವರ ಊರಲ್ಲೂ ಕೂಡ ಇಂತಹ ಇಶ್ಯೂಸ್ಗಳಿದೆ, ನಮ್ಮಲ್ಲೂ ಕೂಡ ಇರುವಂಥ ವಿಚಾರಗಳನ್ನೇ ಹೇಳಿದ್ದೀರ ಅಂತ ಎಲ್ಲ ಹೇಳ್ತಾ ಇದ್ರು ನನಗೆ. ಕಾಂತಾರ ಯಾವುದೋ ನಮ್ಮ ಊರಿನ ಒಂದು ವಿಚಾರದ ಕತೆ ಅಂತ, ಪ್ರಪಂಚದಾದ್ಯಂತ ಇರುವಂತಹ ಒಂದು ನಂಬಿಕೆ ಕತೆ. ಜೊತೆಗೆ ಆ ಸಿನಿಮಾ ಎಲ್ಲುವರೆಗೆ ತೊಗೊಂಡು ಹೋಯ್ತು ಅಂತಂದರೆ ಅಮೇರಿಕದ ಒಂದು ಜಾಗದಲ್ಲಿ ಪಂಜುರ್ಲಿ ದೈವದ ಮೊಗ ಇಟ್ಟಿದ್ದಾರೆ. ಸೊ ಅದು ನನಗೆ ತುಂಬ ಖುಷಿಯಾಗಿತ್ತು. ಸೊ ಅದಕ್ಕೆ ನಮ್ಮ ದೇವರುಗಳ ಮೇಲೆ ನಂಬಿಕೆ ಇರಬೇಕು, ನಾವು ಆರಾಧನೆ ಮಾಡಬೇಕು. ಆ ದೈವ ಆಶೀರ್ವಾದ ಮಾಡಿದ್ರೆ ಏನಾಗುತ್ತೆ ಅಂತ ಹೇಳಿದ್ರೆ ಅದಕ್ಕೆ ನಾನೇ ಎಕ್ಸಾಂಪಲ್ ಅಂತ ಹೇಳ್ತೀನಿ. ಸೊ ಹಾಗಾಗಿ ಇಲ್ಲಿವರೆಗೆ ಕರ್ಕೊಂಡು ಹೋಗಿದೆ. ಜೊತೆಗೆ ನಿಮ್ಮೆಲ್ಲರ ಆಶೀರ್ವಾದ ಇರಲಿ. ಮತ್ತೆ ಇನ್ನಷ್ಟು ಒಳ್ಳೊಳ್ಳೆ ಸಿನಿಮಾಗಳನ್ನು ಮಾಡುವಂಥ ಪ್ರಯತ್ನ ಕೆಲಸಗಳನ್ನು ಮಾಡ್ತಾನೆ ಹೋಗ್ತೀವಿ. ಮತ್ತೆ ಮತ್ತೆ ನಿಮಗೆ ಸಿಗ್ತಾನೆ ಹೋಗ್ತೀವಿ. ಆಮೇಲೆ ಇಲ್ಲಿ ಅವ್ರು ಹೇಳಿದ್ರು ನೀವೊಂದು 2 ಸ್ಟೆಪ್ ಹಾಕ್ಬೇಕಂತ. ನನಗೆ ದೇವರ ಹುಲಿ ವೇಷ ಕುಣಿದಿಕ್ಕೆ ಬರೋದಿಲ್ಲ ನನಗೆ. ಅದಕ್ಕೆ ಅರ್ಜುನ್ ಇದ್ದಾರೆ, ನಮ್ಮ ತುಳುನಾಡು ಚಕ್ರವರ್ತಿ. ಸೊ ಅರ್ಜುನ್ ಚೆನ್ನಾಗಿ ಕುಣಿತಾರೆ, ನನ್ನ ಬದಲಿಗೆ ಸೇರಿಸಿ ಅವರು ಇವತ್ತು ಕುಣಿತಾರೆ. ಆಯ್ತಾ? ಥ್ಯಾಂಕ್ ಯು ಸೋ ಮಚ್. ಎಲ್ರಿಗೂ ಒಳ್ಳೇದಾಗಲಿ. ಆಲ್ ದಿ ಬೆಸ್ಟ್. ಹಲೋ. ಹಾಗೆ ರಿಷಬ್ ಶೆಟ್ರೆ, ಮಂಗಳೂರಿಗೆ ಬಂದಿದ್ದೀರಿ. ಮಂಗಳೂರಿನ ಎಲ್ಲ ಜನತೆ ಹತ್ರ ಕುಡ್ಲರ ಜನಕಡ ಕೇನ್ನಂಚಿನ ವಿಶೇಷವೈನಂಚಿನ ಎನ್ನ ಪ್ರಾರ್ಥನೆ ನಮ್ಮ ಮಿತ್ತ ಮೋಕೆರಿದು ತುಳುನಾಡದ ಈ ಸಂಸ್ಕೃತಿ ಮಿತ್ತ ಮೋಕೆರಿದು ಈ ಒಂಜಿ ಪಿಲಿ ಪರ್ವದ ಕಾರ್ಯಕ್ರಮಗ ಎನ್ನ ಆತ್ಮೀಯ ಮಿತ್ರರಂಚಿನ ರಿಷಬ್ ಶೆಟ್ಟಿ ಬೈದರೆ ಕುಡಲಾರೆಗ್ ಜೋರ್ದಾರ್ ತಾಟಿ ಬಿಟ್ಟದು ಎಂಕುಲು ಧನ್ಯವಾದ ಪನಕ ಅರೆಗ್ ಎಂಕಲ್ನ ಒಂಜಿ ಪಾತ್ರೆ ಅನ್ ಪನೊಂದಂಡ ನನ್ನ ಬರ್ಪುನ ಡಿಸೆಂಬರ್ ಕಾಂತಾರದ ಲೆಕ್ಕನೆ ನನೊಂಜಿ ಬಾರಿ ಬಹಳ ಯಶಸ್ವಿ ಆಯ್ನಂಚಿನ ಸಿನಿಮಾ ಕೊಡುಗೆ ಕೊಡಲು ಅರೆಗ್ ನಮ್ಮ ತುಳುನಾಡದ ಶಕ್ತಿ ಅರ್ನ ಅರೆಗ್ ನಮ್ಮ ಸಂಪೂರ್ಣವಾದ ಸಹಕಾರ ಕೊರಕ ಅಂದು ಯಾನು ನಿಕ್ಲಡಕ್ಕೇನೊಂದುಲ್ಲ ಎಂಕ್ಲ ಈ ಕಾರ್ಯಕ್ರಮಕ್ಕೆ ಬತ್ತಿನಕ್ಕೆ ನಿಮಗೆ ನನ್ನ ಹೃತ್ಪೂರ್ವಕವಾದಂತಹ ಧನ್ಯವಾದಗಳು. ಇಂಥ ಅದ್ಭುತ ಕಾರ್ಯಕ್ರಮ ಆರ್ಗನೈಸ್ ಮಾಡಿದ್ದಕ್ಕೆ, ನಾನು ಕರೆದಿದ್ದಕ್ಕೆ ವೇದವಾಸಿ ಕಾಮತ್ರ ನಿಮಗೆ ನಾನು ಥ್ಯಾಂಕ್ಸ್ ಹೇಳಬೇಕು. ಆ್ಯಂಡ್ ಅದ್ರ ಜೊತೆಗೆ ಸೇರ್ಕೊಂಡಂಥ ಇಡೀ ತಂಡ ಎಲ್ಲ ಹಿರಿಯರಿದ್ದಾರಲ್ಲಿ. ಸೊ ಟಿ ವಿಗಳಲ್ಲೆಲ್ಲ ನೋಡ್ತಾ ಇರ್ತೀನಿ ನಾನು ನಿಮ್ಮೆಲ್ಲರ ಮಾತುಗಳನ್ನು, ಇದ್ರ ಬಗ್ಗೆ ಸಂಬಂಧಪಟ್ಟಿರುವಂಥ ವಿಚಾರಗಳ ಬಗ್ಗೆ. ಥ್ಯಾಂಕ್ ಯು ಸೋ ಮಚ್. ಎಲ್ಲ ಹುಲಿವೇಶದ ತಂಡದವರಿಗೆ ನನ್ನ ಅಭಿನಂದನೆ. ಯಾರೋ ಒಬ್ರು ಗೆಲ್ಬೋದು, ಇಬ್ರು ಗೆಲ್ಬೋದು, ಆದರೆ ಪಾರ್ಟಿಸಿಪೇಟ್ ಮಾಡಿರುವಂಥ ಪ್ರತಿಯೊಬ್ಬರಿಗೂ ಈ ಕಾರ್ಯಕ್ರಮದ ಯಶಸ್ಸು ಸಲ್ಲಬೇಕು. ಹಾಗಾಗಿ ನಿಮ್ಮೆಲ್ಲರಿಗೂ ಕಂಗ್ರಾಟ್ಸ್ ಹೇಳೋದಕ್ಕೆ ಇಷ್ಟಪಡ್ತೀನಿ ನಾನು. ಥ್ಯಾಂಕ್ ಯು. ಧನ್ಯವಾದಗಳು ರಿಷಬ್ ಶೆಟ್ಟಿ ಅವರಿಗೆ. ಒಂದು ಸಣ್ಣ ಕೆಲಸವನ್ನು ನಾವು ಮಾಡಿದ್ರೆ ಬಹಳ ಅದು ನಾವು ಕೊಟ್ಟಂತಹ ದೊಡ್ಡ ಅಭಿಮಾನ ಆಗಿರ್ಬೋದು ಇವರ ಮೇಲೆ. ಎಲ್ಲರೂ ಒಂದು ಸ್ವಲ್ಪ ಎದ್ದು ನಿಂತು ಚಪ್ಪಾಳೆನ ತಟ್ಟೋಣ. ಯಾಕಂತ ಹೇಳಿದ್ರೆ ನಾವೆಲ್ಲರೂ ಕೂಡ ಈ ಯಶಸ್ಸಿನ ಖುಷಿಯನ್ನ ಹಂಚ್ಕೊಂಡಿದ್ದೀವಿ. ಆ ಯಶಸ್ಸಿಗೆ ಕಾರಣ ಇವರು ನೀಡಿದಂತಹ ನಿರ್ಧಾರ. ಹಾಗಾಗಿ ಒಂದು ಸ್ಟ್ಯಾಂಡಿಂಗ್ ಓವೇಷನ್ ಇವರು ನಮ್ಮ ಮೇಲೆ ಇಟ್ಟಿರೋ ಪ್ರೀತಿಗಾಗಿ ಮೊದಲು, ಅದಾದ ನಂತರ ಕಾಂತಾರದಂತಹ ಕೊಡುಗೆಗಾಗಿ ವೇದಿಕೆಗೆ ನಮ್ಮ ತಂಡವನ್ನ ನಾನು ಸ್ವಾಗತಿಸ್ತಾ ಇದ್ದೀನಿ. ದಯವಿಟ್ಟು ನಮ್ಮ ಸದಸ್ಯರು ವೇದಿಕೆಗೆ ಆಗಮಿಸಬೇಕು. ಕೌಂಟ್ ಕೊರ್ಪೆ ಐತೊಟ್ಟಿಗೆ ತಾಟಿ ಬಟ್ಲೆ ರೆಡಿ 1 2 3 ಮಾತೆಲ್ಲೊಂಜಿ ಜೋರಾಯಿನ ಚಿತ್ತನ ಕೈತಾಟಿ ನಮ್ಮ ಮೋಕೆದ ರಿಷಬ್ ಶೆಟ್ರಿಗೆ ಈ ಕಾರ್ಯಕ್ರಮದ ಮುಖಾಂತರ ನಮ್ಮ ಸಲ್ಲಿಕೆ ಮಾಡ್ತಾರೆ. ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಸದಸ್ಯರು ಉದಯ್ ಪೂಜಾರಿ ಬೆಳ್ಳಲ್ಬಾಗ್ ದಯಮಂತದ ವೇದಿಕೆಗೆ ಬರಡು. ಶ್ರೀಯುತ ನರೇಶ್ ಶೆಣಾಯ್ ವೇದಿಕೆಗೆ ಬರಡು. ಜಗದೀಶ್ ಕದ್ರಿ ದಯಮಂತದ ವೇದಿಕೆಗೆ ಬರಡು. ಕಿರಣ್ ಶೆಣಾಯ್ ವೇದಿಕೆಗೆ ಬರಡು. ಸತೀಶ್ ದಯಮಂತದ ವೇದಿಕೆಗೆ ಬರಡು. ಅಶ್ವಿತ್ ಕೊಟ್ಟಾರೆ ದಯಮಂತದ ವೇದಿಕೆಗೆ ಬರಡು. ಶಾನ್ ಕೋಡಿಕೆರೆ ವೇದಿಕೆಗೆ ಬರಡು. ಲಲಿತ್ ಮೆಂಡನ್ ವೇದಿಕೆಗೆ ಬರಡು. ನರೇಶ್ ಪ್ರಭು ವೇದಿಕೆಗೆ ಬರಡು. ವಿನಂತಿನ ಮಂತಂದುಲ್ಲ ಸೂರಜ್ ಕಾಮತರ ವೇದಿಕೆಗೆ ಈ ಪೊರ್ತುಡು ಬರಡು. ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ನೆತ್ತ ಮಲ್ಲ ತಂಡ ಉಂಡು ಆಂಡ ಅವಿನದು ದುಂಬು ಕೊನಪುನಂಚಿನ ಒಂದು ಸದಸ್ಯರನ್ನು ವೇದಿಕೆಯಲ್ಲಿ ಎತ್ತಂದುಲ್ಲ. ಪ್ರತಿ ಸಲಿಲ ಅಂಚನೆ ಐತೊಟ್ಟಿಗೆ ವೇದಿಕೆ ಅರ್ಜುನ್ ಕಾಪಿಗಾಡ್ರು ಪಿಲಿನಲ್ಲಿ ಪೂರಿಂದ ಪಂಡೇರು ಅರ್ನೊಟ್ಟಿಗೆ ರಿಷಬ್ ಅಣ್ಣ ನೀವು ಕೂಡ ಒಂದು 2 ಸ್ಟೆಪ್ ಆದ್ರೂ ಹಾಕ್ಲೇಬೇಕು. ಅದರೊಂದಿಗೆ ಅರ್ಜುನ್ ಕಾಪಿಗಾಡನ್ನ ನನ್ನ ದುಂಬುಗು ಡಿಸೆಂಬರ್ದ 1ನೇ ತಾರೀಕು ದಾನಿ ರಾಪಟ ಪನ್ಪನ ಚಿತ್ರ ಬಿಡುಗಡೆ ಅವೆರಂಡು ಸನಿಲ್ ಗುರು ಮುಖ್ಯ ಮೂವಿ ಕೆಡುಲ್ಲೇರು ಅರ್ನೊಟ್ಟಿಗೆ ದೇವದಾಸ್ ಕಾಪಿಗಾಡ್ ಆಯ್ತಾ. ಒಟ್ಟಿಗೆ ಈ ವೇದಿಕೆ ಕೊರ್ಪುನಂಚಿ ನಾವು ಖಾಲಿ ಒಂಜಿ ಸ್ಮರಣಿಕೆ ಅತ್ತು ಇಂದು ನನ್ನ ದುಂಬಗ್ಲ ನನಾತು ದಾಖಲೆಯ ಮೇಲೆ ಸೃಷ್ಟಿ ಮಲ್ಪಡುವುದು ಬಂದು ಇಡೀ ನಮ್ಮ ಕುಡ್ಲದ ಅತನ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪ್ರತಿ ಊರಿಯನ್ನ ಇಲ್ಲಡುಪ್ಪುನಂಚಿನ ಅತನ ಅಕಲು ಊರು ಬುಡ್ದು ಪಿದೇವರು ಪೋಯರಂದಾಂಡ ಅಕಲ್ನ ದೇವರನ್ನ ಒಂಜಿ ಸ್ಟ್ಯಾಂಡರ್ಡ್ ಉಪ್ಪುನಂಚಿನ ಒಂಜಿ ಫೋಟೋ ಇತ್ತುನಂದಾಂಡ ಅವು ಕಟೀಲ್ ದಪ್ಪೆನ ಆ ದುರ್ಗಾ ಪರಮೇಶ್ವರನ ಆಯ್ತಾ ಬಂಗಾರದ ಕೋಟಿಂಗ್ ಇತ್ತಿನಂಚಿನ ಒಂಜಿ ಸ್ಮರಣಿಕೆ ನಮ್ಮ ರಿಷಬ್ ಶೆಟ್ರಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಪ್ರತಿ ಒರಿಯೇ
ತುಳುವಿನ ಪರವಾದ ಈ ವೇದಿಕೆನೆ ಕೊರೊಂದುಲ್ಲ ನಿಖಲ ಮಾತನ್ನೆಲ್ಲ ಜೋರ್ದ ಕೈತಾಟಿ ಬರೋಣ ಅಂಚನೆ ಮಾತಾ ಶಕ್ತಿಲೆಲ್ಲ ಆಶೀರ್ವಾದ ಮೇಲೆ ನಮಿತ್ತು ಉಂಡು ನಾ ದುಂಬಾಗ್ಲ ಉಪ್ಪಡ ನಮಕ್ ಏನೊಂದಿಲ್ಲ. ಹಾಗೆ ರಿಷಭಣ್ಣ ಹೇಳಿದ್ರು ಅವರು ಹುಲಿ ಕುಣಿಯೋದಿಲ್ಲ ಅಂತ, ಆದ್ರೆ ಇಷ್ಟು ನಮ್ಮ ಹುಲಿಗಳು ಸೇರಿದ ಮೇಲೆ ನೀವು ಕುಣಿದೇ ಇದ್ರೆ ನಮಗೊಂದು ಬೇಜಾರು. ಆದ್ರೆ ಅವರು ಅದಕ್ಕೆ ತಯಾರಿಯನ್ನ ಮಾಡ್ಕೊಂಡು ಬಂದಿದ್ದಾರೆ. ಅವರು ಕುಣಿಯದಿದ್ರು ಕೂಡ ನಮ್ಮ ತುಳುನಾಡಿನ ಹುಲಿ ಅರ್ಜುನ್ ಕಾಪಿಕಾಡಿ ಈ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಇರ್ತಾರೆ. ಅರೆಗ್ಲರ ಜೋರ್ದ ತಾಟಿ ಬರಡು ದಾಗಿಂದ ಬನ್ನಾಗ ಬಾರಿ ಒಂಜಿ ವರ್ಷದಿಂಚಿ ತುಳು ಸಿನಿಮಾದ ವಿಭಿನ್ನ ಪ್ರಯೋಗನು ಅವು ಖಾಲಿ ಕುಡ್ಲಗ ಮಾತ್ರ ಸೀಮಿತ ಅದು ಪಂದೆ ಇನಿಕ್ ಮಸ್ಕತ್ ಬ್ಯಾರಿನ್ ದುಬೈ ಮುಲ್ಪ ಮಾತ ಕಡೆಟ್ಲ ತುಳುತ್ತ ಒಂಜಿ ಬಾವುಟ ರಾವೊಂದುಂಡು ರಾಪಟ ಆಯರಂಡು ಸೊ ಐಕೋಸ್ಕರ ಕಾತಂದುಲ್ಲ ಕಾಪಿಕಾಡ್ರ ಈ ವೇದಿಕೆ ಹೊಸತ್ತತ್ತು ಬಲೆ ದುಂಬಲೆ ಸನಿಲ್ ಗುರು ಸನಿಲ್ ಸರಿ ಇರ್ಲ ಬಲೆ ಸುನಿಲ್ ಗುರುಲ ಅಂಚನೆ ವೇದಾಂತ್ ಬಾರಿ ಐತೆ ಫಿಲಿನಲ್ಲಿ ವೇದಾಂತ ಗುರ ಜೋರ್ದ ತಾಟಿ ಬರಡು. ಎಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು. ಅರ್ಜುನ್ ಕಾಪಿಗಾರ್ ದಯಮಂತದ ವೇದಿಕೆದ ನಡುಕು ಬರೋಡು ಐತ ಒಟ್ಟಿಗೆ ಸನಿಲ್ ಗುರು ದಯಮಂತದ ಎಡೆಗೆ ಬರೋಡು ಏಕಲ್ಲ ಸ್ಮರಣಿಕೆನ ಶಾಸಕರ ನಿಖಲ್ ಪಡೆಯೊಂದು ವಿನಂತಿ ಮಂತಂದುಲ್ಲ ಐತ ಒಟ್ಟಿಗೆ ತುಳು ಸಿನಿಮಾ ದುಪ್ಪಡು ಅಥವಾ ಕನ್ನಡ ಸಿನಿಮಾ ದುಪ್ಪಡು ಸಿನಿಮಾ ರಂಗಗ ನಿಖಲ್ ಕೊರ್ತಿನಂಚಿನ ಅನನ್ಯವಾಯನಂಚಿನ ಒಂಜಿ ಸಾಧನೆಗೋಸ್ಕರ ನಿಖಲ್ ಕೊರ್ತಿನಂಚಿನ ಒಂಜಿ ಕೊಡುಗೆಗೋಸ್ಕರ ಈ ಪೊರ್ತುಡು ನಿಖಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ಅಂಚನೆ ರಾಪಟ ಡಿಸೆಂಬರ್ 1ನೇ ತಾರೀಕು ದಾನಿ ಬಿಡುಗಡೆ ಒಂದೊಂದು ರಾಪಟ ಸಿನಿಮಾ ಅರ್ಜುನ್ ಕಾಪಿಕಾಡ್ ಮೇರ್ನ ನಿರ್ದೇಶನ ದೇವದಾಸ್ ಕಾಪಿಕಾಡ್ ಅಂಚನೆ ನಮ್ಮ ಮಾತ ಹಾಸ್ಯ ದಿಗ್ಗಜ ಕಲಾವಿದರ ಅಭಿನಯ ಮಲ್ತೊಂದು ಪನಂಚಿನ ಸಿನಿಮಾ ಡಿಸೆಂಬರ್ 1ಕ್ಕೆ ಬಿಡುಗಡೆ ಒಂದನ್ನು ಮಾತೆಲ್ಲ ತುದು ಪ್ರೋತ್ಸಾಹ ಮಲ್ಪನೆ ಪಂಪಿನ ಪಾತ್ರದೊಟ್ಟಿಗೆ ವೇದಿಕೆ ಹಿಡಿದು ಬುಡ್ದುಕೊರೊಂದಿಲ್ಲ ಅಭಿನಂದನೆಲು ಸೊಲ್ಮೇಲು. ಮತ್ತೊಮ್ಮೆ ಜೋರಾದ ಚಪ್ಪಾಳೆ ನಮ್ಮ ಹೆಮ್ಮೆ ರಿಷಬ್ ಶೆಟ್ಟಿ ಅವರಿಗೆ ಬರಲಿ ಅಂತ ಕೇಳ್ಕೊಳ್ತಾ ಅರ್ಜುನ್ ಕಾಪಿಕಾಡ್ ಅವರಿಗೂ ಕೂಡ ಧನ್ಯವಾದಗಳು. ಅದರ ಜೊತೆಗೆ ಸನಿಲ್ ಗುರು ಅವರಿಗೂ ಕೂಡ ಧನ್ಯವಾದಗಳು. ಈ ಒಂಜಿ ಪೊರ್ಲದ ಕೊಡ್ತುಡು ಈ ಕೂಟದ ಅಕೇರಿದ ಕೆಲವೊಂದು ವೇದಿಕೆಗಳು ಅಂತ ಫಾರೆಸ್ಟ್ ಗಾರ್ಡ್ ಟ್ರೈನಿಂಗ್ ಆಗಿದೆ. ಐತ ಒಟ್ಟಿಗೆ ತುಂಬಾಗೆ ಬರ್ಪು ನಂಚಿಂತಿನ ಪಿಲಿಕುಲು ಸುಮಾರುಲ್ಲ ಆ ಪಿಲಿತ ಒಟ್ಟಿಗೆ ಒಂಜಿ ಸಿಂಹನೆಗಳು ವೇದಿಕೆಗೆ ಎದುಕೊಂಡ್ರಲ್ಲ ಸಿಮನ್ ಪಣ ಇಂದು ಪಿಲಿ ಪರ್ಬಡು ಸುಮಾರು ಪಿಲಿಕುಲು ಈ ವೇದಿಕೆ ಉಪ್ಪ ಅಂಚಿಡ್ದು ಮಿತ್ತದ ಮಾರ್ಗಿಲ್ಡು ಕುಡುಂಜಾತ ಪಿಲಿಕುಲು ತಿರ್ತಿಡು ನಮ್ಮ ವಾಲಂಟಿಯರ್ ನಗುಲು ಒಂಜಾತ ಪಿಲಿಕುಲು ಆಂಡ ಒಂಜಿ ಸಿಂಹ ಪಿಲಿ ಪರ್ಬದ ವೇದಿಕೆಗೆ ಬರ್ರಂಡು ಓ ಸಿಂಹ ಅಂದೇರಾಣ್ಲ ಗೆಸ್ ಮಲ್ತಿರಂದ ಅಕ್ಲೆ ಕೊಂಜಿ ಇನಾಮುಂಡು. ಒಂದು ಸಿಂಹ ಈ ವೇದಿಕೆಗೆ ಬರ್ಲಿಕ್ಕಿದೆ, ಅದು ಯಾವುದು ಅಂತ ನೀವು ಗೆಸ್ ಮಾಡಿದ್ರೆ ನಿಮಗೊಂದು ಬಹುಮಾನ ಇದೆ. ಇನ್ನು ಬರುವಂತಹ ಮುಂದಿನ ತಂಡಗಳ ಪ್ರದರ್ಶನವನ್ನ ನೋಡೋದಕ್ಕೆ, ತುಳುನಾಡಿನ ಹೆಮ್ಮೆಯ ಈ ಹುಲಿ ವೇಷದ ಒಂದು ಗತ್ತನ್ನ ನೋಡೋದಕ್ಕೆ ವೇದಿಕೆಗೆ ಇನ್ನು ಕೆಲವು ಕ್ಷಣಗಳಲ್ಲಿ ಕನ್ನಡ ಸಿನಿಮಾ ರಂಗದ ಸಿಂಹ ವಸಿಷ್ಠ ಸಿಂಹ ಅವರು ಆಗಮಿಸಲಿಕ್ಕಿದ್ದಾರೆ. ಅದರ ಜೊತೆಗೆ ಬರೀ ಅವರು ಒಬ್ಬರೇ ಬರ್ತಾ ಇಲ್ಲ, ಈಗ ಅವರು ಜಂಟಿಯಾಗಿ ತಿರುಗ್ತಾ ಇದ್ದಾರೆ. ಹರಿಪ್ರಿಯ ಅವರು ಕೂಡ ಈ ವೇದಿಕೆಗೆ ಬರ್ತಾ ಇದ್ದಾರೆ. ಹಾಗಾಗಿ ಇನ್ನು ಕೆಲವೇ ಕ್ಷಣಗಳಲ್ಲಿ ಅವ್ರನ್ನ ವೇದಿಕೆಗೆ ನಾವು ಬರಮಾಡಿಕೊಳ್ಳೋಣ. ಅದಕ್ಕಿಂತ ಮುಂಚೆ ವೇದಿಕೆದ ಮಿತ್ ಬರ್ಪುನಂಚಿನ ದುಂಬುದ ತಂಡಗ್ಲ ನಿಖಲ ಮಾತನ್ನೆಲ್ಲ ಜೋರ್ದ ಕೈತಾಟಿ ಬರೋಡು, ನಿಖಲ ಮಾತನ್ನೆಲ್ಲ ಜೋರ್ದ ಅಭಿನಂದನೆಲ್ಲ ಬರೋಡು ಅಕ್ಲೇನು ಬಾರಿ ಗರ್ತಿಡೆ ನಮ್ಮ ವೇದಿಕೆಗೆ ಎದುಕು ನೋಡು. ದುಂಬಾಗೆ ಮೂಜಿ ತಂಡಲು ಈ ವೇದಿಕೆಗೆ ಬರೋಲ್ಲ. ಯಂಗ್ ಬಾಯ್ಸ್ ಮಳಿಹಿತ್ಲು ಮಂಗಳಾದೇವಿ ಹುಲಿ, ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಅಂಚನೆ ಪುತ್ತೂರ್ದ ಟೀಮ್ ಕಲ್ಲೇಗ ಟೈಗರ್ಸ್. ಈ ಮೂಜಿಲ ಗತ್ತದ ಪಿಲಿಕುಲು ಈ ವೇದಿಕೆಗೆ ಬರಲ್ಲ. ಆಯ್ತ ಒಟ್ಟಿಗೆ ವಸಿಷ್ಠ ಸಿಂಹ ಅಂಚನೆ ಹರಿಪ್ರಿಯ ಈ ವೇದಿಕೆ ಉಪ್ಪೇರು ಆಂಡ ಕಡೆಕ್ಲ ಇನಾಮುನಿ ಏರ್ ಪತ್ತೊಂದು ಪೋಪೇರು ಇತಿಹಾಸದ ಪುಟೋಟು ಏರ್ ಅಕಲ್ನ
ಪುದರನ್ನು ಬರೆಪೇರು ಈ ವೇದಿಕೆಡ್ ಗೆಂದಿನಂಚಿನ ಒಂಜಿ ಪುಗರ್ತೆದಾದೊಂಡ ಅವೇನು ಪಡೆಯೊಂದು ಏರು ಮಸ್ತ್ ಖುಷಿಟಿ ಈ ವೇದಿಕೆ ಮುಲ್ತುಡ್ದು ಪಿರವು ಪೋಪೇರು ಫಂಕ್ಷನ್ ತೂಯರೆ ಒಂತೆ ಪೊರ್ತು ಬಾಕಿ ಉಪ್ಪುನು ಅಂಚಾದ ಬೈದಿನ ಮಾತ ಕಲಾಭಿಮಾನ ಇಲ್ಲ ನಮ್ಮೊಟ್ಟಿಗೆ ಕಾರ್ಯಕ್ರಮದ ಅಕೇರಿ ಮುಟ್ಟೋ ಉಪ್ಪಡು ನಿಖಲ್ನ ಸಹಕಾರ ಇಂಕಲ್ನ ತಂಡದೊಟ್ಟಿಗೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದೊಟ್ಟಿಗೆ ಇಂಚೆನೆ ಅಕೇರಿ ಮುಟ್ಟೋ ಉಪ್ಪಡು ನಿಖಲ ವಿನಂತಿ ಮಂತೊಂದಿಲ್ಲ ದುಂಬಾಗ ಬರ್ಪುನಂಚಿನ ತಂಡ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ಹುಳಿ ಹಲೋ ಒಂದು ನಿಮಿಷ ಸ್ಟಾರ್ಟ್ ಮಾಡ್ಕೊಡ್ಸಿ ಒಂದು ನಿಮಿಷ ಸ್ಟೇಜ್ ಕ್ಲೀನ್ ಆತಚ್ಚಿ ಮಾನ್ಯ ಸಂಸದರಾದ ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಅಂಚನೆ ನಮ್ಮ ಈ ಭಾಗದ ಮೋಕಿದ ಶಾಸಕರ ನಾಯಕರು ಶ್ರೀಯುತ ವೇದವ್ಯಾಸ್ ಕಾಮತ್ ಮುಖಲ್ನ ಮುತಾಲಿಕೆಡು ಆಯ್ತ ಒಟ್ಟಿಗೆ ತುಳುನಾಡದ ಅವೇತೋ ಹಿರಿಯ ಕಲಾವಿದರ ನಕಲು ಹಿರಿಯ ಸಾಹಿತ್ಯ ನಕಲು ಹಿರಿಯ ಪಿಲಿ ಕ್ಷೇತ್ರದ ಸಾಧನೆ ಮಂತಿನಂಚಿನ ದಿಗ್ಗಜರ ನಕಲಿನೊಟ್ಟಿಗೆ ಕುಡ್ಲದ ಪುಗರ್ತೆದ ತಂಡಲನ ಒಂಜಿ ಸಹಯೋಗದೊಟ್ಟಿಗೆ ಈ ಪೊರ್ಲುದ ಕಾರ್ಯಕ್ರಮ ನಡೆತೊಂದುಂಡು ಆಂಡ ಐಟ್ ವಿಶೇಷವಾಗಿ ನಾವು ನಿಕುಲು ಕೊರ್ತಿನಂಚಿನ ಮೋಕೆ ನಿಕುಲು ಸೇರ್ದಿನಂಚಿನ ಜನಸಂಖ್ಯೆ ಅಂಚನೆ ನಿಕುಲು ಬುಟ್ಟುನಂಚಿನ ತಾಟಿ ಅಂಚಾದ ನಿಖಿಲೆಗೆ ಈ ಪೊರ್ತುಡು ಕುಡರ ಸೊಲ್ಮೆ ಸಂದಾಯಿತ ಮಲ್ತೊಂದುಲ್ಲ ವೇದಿಕೆದ ಮಿತ್ ಬರ್ಪುನಂಚಿನ ದುಂಬುದ ತಂಡ ನಿಖಲ ಮಾತನಲ ಜೋರ್ದ ಕೈತಾದಿದೊಟ್ಟಿಗೆ ಎದುಕೊನುಗ ಯಂಗ್ ಬಾಯ್ಸ್ ಮುಳಿಯಿತ್ಲು ಮಂಗಳಾದೇವಿ ಹುಲಿ ಆಯ್ತು ಆಮೇಲೆ
ಅಕೇರಿದ 2 ನಿಮಿಷ ಬಾಕಿ ಬರುತ್ತದೆ. ಅಕೇರಿದ 2 ನಿಮಿಷ. ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿದ ಪಿಲಿ ನನ್ನದು ಮಗು ಪರ್ಬದ ಪಿಲಿ ಜಪ್ಪೋಡು ಪರ್ಬದ ಪಿಲಿ. ಪರ್ಬದ ಪಿಲಿ ರೆಡಿಯಾ? ರೆಡಿ ಆತೆ? ರೆಡಿ ಆತಾ? ರೆಡಿಯಾ? ರೆಡಿ 1 2 3 ಸ್ಟಾರ್ಟ್. ಹಲ್ ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳದೇವಿದ ಪಿಲಿ ಬೇರೆ ಬರ್ಲದ ನಲಿಕೆಯನ್ನು ವೇದಿಕೆ ಕಂತೇರು
ಅಂಚಾದ ಇಡೀ ತಂಡ ಗೊಂಜಿ ಗೌರವದ ರಡ್ಡು ಕೈ ಒಟ್ಟು ಮಲ್ತು ಕೊರ್ಪುನ ಜೋರಾಯಿನ ಕೈತಾಟಿದ ಗೌರವನೀಯ ಆಚರಣೆ ಮಲ್ತಂದಲ್ಲ. ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. ತಂಡದ ಮುಖ್ಯಸ್ಥರು, ಟೀಮ್ ದ ಮುಖ್ಯಸ್ಥರು, ತಂಡದ ಮುಖ್ಯಸ್ಥರು ವೇದಿಕೆ ಬರಡು. ಯಂಗ್ ಬಾಯ್ಸ್ ಮುಳುಹಿತ್ಲು ತಂಡದ ಬಾರಿ ಬರ್ಲದ ಪ್ರದರ್ಶನ ವೇದಿಕೆಯಲ್ಲಿ ಕೊಡ್ತಾರೆ. ಅಂಚಾದ ಮೊಕಲ್ನ ಪ್ರದರ್ಶನ ಎಂಚಾತನ ಪನ್ಪನಿನ ತೂಂಕುದು ತುಲಿತದು ತೀರ್ಪುನು ಗುರುಪುನ ಅಂಚತಿನ ತೀರ್ಪುಗಾರರ ಬಾಯಿಡಿಕೆಯನ್ನು ಅಂಚತಿನ ಪಡ್ತು ಸುರುಕಾದ ಕದ್ರಿ ನವನೀತಣ್ಣೆ ದಾದ ಬನ್ಪೇರು. YBM ಯಂಗ್ ಬಾಯ್ಸ್ ಮುಳಿಹಿತ್ಲು ಮಂಗಳಾದೇವಿ ಇನಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಒಂಜಿ 50 ಸಲ ಹೊರ ಜೋರಾದ ತಾಟಿ ಬೊಟ್ಲೆ ದೋರಾದ ತಾಟಿ ಬೊಟ್ಲೆ ಎಂದು ಬೇತೆ ಬೇತೆ ಸಂದರ್ಭಡ್ ಬಂತೇರು. ಆಂಡ ನಿತೇಶ್ ಪನಂದೇನೆ ನಿಖಲ್ನ ಅಕೇರಿದ ಆ ಸ್ಲೋ ಮೋಷನ್ ಐನ್ ಮಂಡೆ ಪಿಲಿಕುಲು ನಲ್ಪುನಾಗ ಇಡೀ ಸಭೆನೆ ಏರ್ಲ ಪನಂದೆ ತಾಟಿ ಹಾಕಿಯರು ತಾಟಿ ಬೊಟ್ಟಿಯರು. ಅಂಚಾದ ಅವು ಎಂಚಾತನೆಂದು ಎಂಕುಲು ತೀರ್ಪುಗಾರರು ಪನೊಡುಂದಿಜ್ಜಿ ಪೇಟ ಪಾಡ್ದಿನ ಹಿಮ್ಮೇಳ ತಂಡ ನಿಕುಲು ಕಲಕ್ ಬನ್ನಗನೆ ಇಡೀ ಸಭೆತ ಗಮನ ಹೊರ ಹಿಮ್ಮೇಳದ ಕೆಲ್ನಂಚಿ ಪೋಂಡು ಐಡ್ದು ಬೊಕ್ಕ ನಿಕುಲು ತುಂಬೊಂದು ಬೈದಿನ ಲಟ್ಟೆ ಆ ಲಟ್ಟೆಗಳ ನಿಕುಲು ಗಮನ ಕೊಡ್ತಾರೆ. ಐಕ್ ಪಿಲಿತ ಕುಂಟು ಬಾಡ್ದಾರ ಒಂದು ಲಟ್ಟೆ ಉಂಡೈಟೆ ಬರೀಟವ್ರ ಹೊರ ದೆರ್ತೋಜಲೆ ಅವರ ತುಲೆ ಆ ಲಟ್ಟೆಲ ಐಟ್ಲ ಒಂಜಿ ಕ್ರಿಯಾಶೀಲತೆ ನಕಲು ತೋಜಾದೇರು. ಲಟ್ಟೆದ ಅರುಕು ಸುತ್ತು ಬನ್ನಗ ತೋಜೊಂದಿತ್ತಿನಲ್ಲಿ ಲಟ್ಟೆದ ಅರು ಹಲ್ ನವನೀತಣ್ಣ ಒಂಜಿ ಪಾತ್ರ ಪನೊಂದುಲ್ಲೇರಿ ಇರ್ನ ಗಮನ ಕಂಡ್ರೆ ಪಂಡೇರಿ ತಂಡದ ಮುಖ್ಯಸ್ಥರು ದುಂಬುದ ಲಟ್ಟ ಅಂಚೆತ್ತಿನ್ಗೆ ಬಲ್ಲದ ಇತ್ತೆ ಏರ್ಲವೇನು ಮಲ್ತೊಂದು ಉಜ್ಜರಿಗೆ ದುಂಬುದ ಒಂಜಿ ಶೈಲಿನ ಪಿರ ನೆನಪು ಮಲ್ಪನ ಪ್ರಯತ್ನ ಅಂದ್ ಪಂಡೇರಿ ಅಲೆ ಲಟ್ಟೆ ಬೊಕ್ಕ ಪಿಲಿ ಪಂಡಿಸಾತಿಗೆ ರಾತ್ರಿ ಇಡೀ ನಿದ್ರೆ ಕಜ್ಜೆಳ್ದು ಒಂಜಿ 6-7 ಗಂಟೆ ರಂಗ್ ಗುಂತುದು ನಿದ್ರೆ ಮಲ್ಪರೆಜ್ಜಿ ಜಪ್ಪರೆಜ್ಜಿ ಮನದಾನಿ ಪಿಲಿ ಜಪ್ಪುಂಡು ಅಪಗ ಲಿಂಬೆ ಪುಳಿ ಈ ಲಿಂಬೆ ಪುಳಿ ನಮ್ಮ ಕೊರೋನಾದ ಸಂದರ್ಭದ ಐತ ಮಹತ್ವ ಏತಂದು ನಂಗೆ ಗೊತ್ತುಂಡು. ಆ ಲಿಂಬೆ ಪುಳಿ ಬೊಕ್ಕ ಪಿಲಿ ಪಿಲಿ ಹುಲಿ ಮತ್ತು ಹುಳಿ ಲಿಂಬೆ ಹುಳಿ ನೆಕ್ಕುಪ್ಪು ನಂಚಿನ ಒಂಜಿ ಸಂಬಂಧ ಪಿಲಿತ ಮಾತಾ ಪಿಲಿತ ಬಾಯಿಡು ಲಿಂಬೆದ ಪುಳಿ ಇತ್ತು ನೆಕ್ಕಲು ಬನ್ನಾಗ ಅವು ದುಂಬುದ ಸಂಪ್ರದಾಯಬದ್ಧವಾಯಿನ ಒವ್ವೇ ಒಂಜಿ ಪಿಲಿ ಕಲಾವಿದೆ ಆ ಲಿಂಬೆ ಪುಳಿತ ಮಹತ್ವವನ್ನು ತೆರೆಯೊಂದುಪ್ಪುವೆ. ಆ ಲಿಂಬೆ ಪುಳಿ ಎಲ್ಲೇ ಹೊಟ್ಟೆ ಮಲ್ತದೆ ಐತ ರಸನ ಒಂತೊಂತೆನೆ ನಕ್ಕನಾಗ ಅವು ಕೊರೊಂದುಪ್ಪು ನಂಚಿನ ಒಂಜಿ ಶಕ್ತಿ ಮೂಂಕುಡು ಉಸಿರಾಟ ಮಲ್ಪರೆ ಬಾಯಿಡಿತ್ತಿನಂಚಿನ ಲಿಂಬೆ ಪುಳಿ ಎಂಚ ಸಹಾಯಕ ಆದುಪ್ಪುಂಡು ಪನ್ಪಿನೇನು ಆ ಪಿಲಿ ನಲಿಕೆದ ಕಲಾವಿದರು ನಿಕುಲು ತಿಳಿದುಪ್ಪುವರು ನಿಕುಲು ಬನ್ನಗನೆ ಬಾಯಿಡು ಲಿಂಬೆ ಪುಳಿ ದೀತಿನ ಪೊರ್ಲಾಂಡ್ ಹಿಮ್ಮೇಳದಕ್ಕಲು ಎಕ್ಕಸಕ್ಕಲ್ಲ ಬಾರಿ ಪೊರ್ಲುಡು ಬಾರಿ ಸೇರ್ ಸಿನಿಮಾ ಗೀತೆಲು ಬಜ್ಜಿ ಎಕ್ಕಸಕ್ಕ ಮಾತ್ರ ಅತ್ತು ದಾಸರ ಕೀರ್ತನೆಲ್ಲ ಇತ್ತಂಡು ಆಧುನಿಕ ಸಿನಿಮಾದಲ್ಲ ಇತ್ತಿನ ಮಾತ ಅವೇನು ಸೇರಾದ ನುಡಿಸಾರ ನಿಕುಲು ಅಪ್ಪೆ ಪಿಲಿ ಐತ ಮಂಡೆ ಐತ ಬಣ್ಣ ಬಾರಿ ಪೊರ್ಲು ಮಾಲೆ ಪಾಡ್ದಿನ ಅಪ್ಪೆ ಪಿಲಿ ಮಾತ್ರ ಇತ್ತೆ ತೋಜ್ಜಿ ಮಾಲೆ ಬಣ್ಣಗ ಅಪ್ಪೆ ಪಿಲಿಕ್ಕೆ ಮಾಲೆ ಎತ್ತಂಡು ಜಂಡೆ ಒಂಜೇ ಲೆಕ್ಕದ ಜಂಡೆ ಅತ್ತೆ ಬಣ್ಣ ಬಣ್ಣದ ಜಂಡೆಲೇನು ಪತ್ತೊಂದು ಬೈದಾರೆ ಐಟ್ಲ ಈತ ತಂಡ ನಿಕೆಲ್ಲ 13 ತಂಡ ಸಿನಿಮಾಡು ನಮ್ಮ ಸ್ಲೋ ಮೋಷನ್ ತೂಪ ಅಂಡ ಪಿಲಿಕುಲ್ಲ ಸ್ಲೋ ಮೋಷನ್ ನಲಿಪುವ ಪಂಡದು ನಿಕಲು ತೋಜಾದ ಕೊರಿಯರ್ ಐಡ್ದು ಬೊಕ್ಕ ವೇದವ್ಯಾಸ ಕಾಮತೆರ್ನ ನಮ್ಮ ಪಿಲಿ ಪರ್ಬದ ಪಿಲಿ ವೇದವ್ಯಾಸ ಕಾಮತೆರ್ನ 15 ತಂಡಡು ಅರ್ನ ಪಿಲಿ ಓವು ಆ ಪಿಲಿ ಪಾಡ್ದಿನ ಪುದರ್ಲ 2023 ಅವ್ರ ಐಸರೆ ಉಂಡು ಅಂಚಾದ ಐಕ್ ತಂಡದಕ್ಕಲು ಗಮನ ಕೊರೋಡು ನಿಕುಲು ಗಮನ ಕೊಡ್ತಾರೆ. ಆ ಒರಿ ನಲ್ಪುನಾಗ ಒರಿ ದಿನ 14 ಕಲಾವಿದರ್ಲ ಐಕ್ ಕೊರೊಂದಿತ್ತಿನಂಚಿನ ಒಂಜಿ ತಾಂಗ್ ಅವಲ ಬಾರಿ ಪೊರ್ಲಾತಂಡು
ಸಮಯ ಪ್ರಜ್ಞೆನ ದೀವೊಂದು ಸಮಯ ಮುಗಿನಗ ಆ ಮುಕ್ತಾಯದ ಕ್ರಮಲ ಪೊರ್ಲಾಂಡ್. YBM ಮಂಗಳಾದೇವಿ ಸೂಪರ್. ಸೋಲ್ಮೇಲು ತಂಡಗೆ ನವನಿತರಣ ಬಾರಿ ಪೊರ್ಲುದ ಒಂಜಿ ಪ್ರತಿಕ್ರಿಯೆ ನಿಕುಲ್ ಮಾತೆಲ್ಲ ತುಯ್ಯಾರೆ. ನನ್ನದು ಮಗು ನಮ್ಮ ಕುಡೂರಿ ತೀರ್ಪುಗಾರರು ಹಿರಿಯರು KK ಪೇಜಾವರ್ ಅರ್ನ ಅಭಿಪ್ರಾಯನ ಕೇನು ಅನ್ಸುತ್ತಿನ ಪೊರ್ತು ಬಾರಿ ಪೊರ್ಲುದ ಪಿಲಿಕುಲು ಬಾರಾಟದೊಟ್ಟಿಗೆ ಮೆರವಣಿಗೆ ಬರ್ತಾರೆ. ಲಟ್ಟೆನು ಸಾಂಪ್ರದಾಯಿಕವಾದ ಕಂತಾರೆ. ಬಾರಾಟ ನಿಜವಾದ ಒಂದು ಸಾಂಪ್ರದಾಯಿಕ ಅತ್ತೆ. ಅವು ಲಟ್ಟಿನ ಬಗ್ಗದ ರೌಂಡ್ ಮಲ್ತದ ಬಾರಾಟ ಮಲ್ಪುಂಡು ನೆನಪು ಪಾಡೆ ನದ್ದೆ ಪಾಡೆ ದುಂಬುಗು ನಿಕ್ಲಿಗೆ ಅವು ಬೋರ್ಡ್ ಹಾಕೊಂಡು ಅವ ನಮ್ಮ ತಾಲಿ ಮುಡ್ಕೊಪ್ಪು ಲಟ್ಟುಂಡತೆ ಆಯ್ತು. ಉದ್ದದ ಕೋಲುನು ಅವೇನು ಬೆಂಡ್ ಮಲ್ತದೆ, ಸರ್ಕಲ್ ಮಲ್ತದೆ. ಐಕ್ ತಲೆಕೆ ತಿಕ್ಕದೆ ಐಟು ಲಟ್ಟು ಮಲ್ಪುಂಡು. ನಾನೊಂದಾದಂದು ಕೇಂಡ ತಲೆಕೆ ದಾಯಿಗೆ ತಿಕ್ಕೋರಂದು ಕೇಂಡ ಈ ಬಂಧಿಸದ ಬಿಸತ್ಯ ಅವಡು ಮಾಡ ಅವಡು ಅತ್ತಂದಂಡ ತಾಲೀಮ್ದ ಅವೇ ಪರಿಕರಣ ಆ ತಲೆಕೆ ತಿಕ್ಕಾರೆ. ಅವು ಇತ್ತದಾತಂದು ಬಂಡ ಇತ್ತ ಪೂರಾ ಬಾರಾಟಲ್ಲ ಬರೋ ಬೆತೆ ಫ್ಯಾಷನೇಬಲ್ ಅದು ಬೈತಂಡು ನಿಜವಾದ ಮೂಲ ಒಂದು ಬತ್ತಿ ಲೆಕ್ಕನೆ ಅವಲ ಬತ್ತಂಡು ಆಯ್ಕೊಂಜಿ ಅರ್ಥ ಬರ್ಪುಂಡು ಒಂದು ಯಾನಿತ್ತ ಪನಿಯಾರ ಇಷ್ಟಪಡ್ಪೆ. ಒಂಜಿ ರಡ್ನೆತ್ತಾದ ಜಂಡೆ ಉಂಡತೆ. ಜಂಡೆ ನವನಿ ಶೆಟ್ರು ವೆರೈಟಿ ಬಂಡೇರು ಐಟೊಂಜಿ ಬೊಲ್ತು ಬೊಕ್ಕ ಕೇಸರಿದ ಒಂಜಿ ಜಂಡೆ ಉಂಡು. ನಿಜವಾದ ಜಂಡೆ ಆತ್ಮಲ್ಲ ಇತ್ತರ ಮಾತ್ರ ಆತ್ಮಲ್ಲ ಜೀವಗೂ ಪೊರ್ಲಾಪಿನ್ ವೆರೈಟಿ ಎಲ್ಲೇ ಮಲ್ತಿ ಸಾತಿಯೇನೆ ಜೋಕುಲ ಗೊಬ್ಬರ ಮಲ್ತಿಲ್ಲ ಕಾಪುಂಡು. ಜೋಕುಲಿಗೆ ನಮ್ಮ ಗೊಬ್ಬರ ತೆತ್ಕೊರ್ಲಕ್ಕ ಅಂಚೆ ಆಜಿ ಜನ ಅಂದನ್ನ ಬೊಕ್ಕೊಂಜಿ ವಿಶೇಷ ಅಂದ ಕೇಂಡ ರಡ್ಡೆಡ್ದು ಪತ್ತದ 7 ಮುಟ್ಟದ ಪೌಲ ಪಾಡ್ತಾರೆ. 7 ಮುಟ್ಟದ ಪೌಲನ್ ಪಾಡ್ತಾರೆ. ಅವು ಮಸ್ತ್ ಖುಷಿ ಆಯ್ತು ನೆಂಕ್ರಿ ಪಂಡ ಆ 7 ಮುಟ್ಟ ಹೆಚ್ಚಾದ ಪಾಡುಜೇರಿ ಐನು ಆಜಟ್ಟೆ ಉಂತವ್ರು ನಿಖಲು ಒಂಜಿ ಜಂಪ್ ಮಾಡ್ತಾರೆ ಕುಡೊಂಜಿ ಐಟ್ ನಾನೊಂಜಿ ಬಾರಿ ಪೊರ್ಲುದು ಬಂಡ ನನಗೆ ಖುಷಿ ಆಯ್ನ ಕೇಂಡ ಆ ಮಂಡ್ಯ ಪೀಲಿ ದೇವಿನ ಆ ಎದುರು ಕುಲ್ಲ ಒಂದು ಬತ್ತಿಲ್ಲ ಕೊಂಜಿ ದೇಕಿ ಮಾತ ಮಂಡ್ಯ ದೀವ ಒಂದು ಅಲ್ಪ ದೇವಿನ ಪತ್ತೊಂಬ ಅಂದ 5 ಪಿಲಿಕಲು ಆಮೇಟಿ ಮೇಟತ್ತ ಐದು ಪಕ್ಕ ದೇವಿದ ಸ್ವರೂಪದ ಬಾಲ ಇತ್ತನು ಐಟ್ ವಿಶೇಷ ಅಂದ ಕೇಂಡ ಪಿರವ್ರದ್ದು ಒಂಜಿ ಬೀಜ ಹೊಂದುತ್ತಾರೆ. ಅವು ನಿಜವಲ್ಲ ತಾಲೀಮದ ಬಾಣ ಐಟ್ ನಿಜವಲ್ಲ ದಾದ ಬೋಡೊಂದು ಕೇಂಡ ಮೂಜಿ ಗುಂಡು ಓಡೈಟ್ ಗುಂಡು ಮೂಯತ ಅವಡು ಮೂಜ ಓಡೈಟ್ ಆ ಮೂಜಿ ಗುಂಡು ನೀರು ಬೀಜವೇ ಆಯ್ ನಿಜವಲ್ಲ ಬಿಡ್ಸೆಂದು ಲೆಕ್ಕ ಅಂಚಿತ್ ಲೆಕ್ಕನ ಮಸ್ತ್ ವಿಚಾರ ನಿಗುಲ ಇದ ಗಮನದಿದ ಒಬ್ಬ ನಮ್ಮ ತಾಲೀಮದ ಬಾಣನ ಸಮೇತ ಐತಾರೆ ಕನ್ನಡದಾರೆ ಒಟ್ಟು ಪನ್ಪುನಂದಂಡ ಈ ಇಡೀ ಹೋಲ್ ಟೀಮ್ ಅವೇನು ಬಾರಿ ಪೊರ್ಲುದ ಒಂಜಿ ದೇಕಿನ ಕೊಡ್ತಾರಂದು ಪಂಡ್ರೆ ಇಷ್ಟಪಡೆ ಬೊಕ್ಕ ಪರ್ಬದ ಪಿಲಿ ಅವಾರ್ಡ್ ಅತ್ತಲ ಕಪ್ಪು ಪಿಲಿ ಅವಾರ್ಡ್ ಅಕಲ್ನ ಸಾಮರ್ಥ್ಯನು ಪೊರ್ಲುಡು ತೋಜಾದು ಕೊಡ್ತೇವೆ. ಮಾಸ್ಟರ್ ನಮ್ಮ ಕಿನ್ನಿ ಪಿಲಿ ಈ ವೇದಿಕೆಗೆ ನಂಕೊಂಜಿ ದೇವರ ಸ್ವರೂಪ ಆದ ದೇವಿ ಲೆಕ್ಕ ತೋಜುಂಡು ಅಕಲ್ನ ಇಡೀ ಒಂಜಿ ಚಿಂತನದ ಪ್ರಕಾರ ಅಕಲು ಅಯ್ಯಪ್ಪ ಸ್ವಾಮಿನಿ ವೇದಿಕೆಗೆ ಬತ್ತೊಂದು ಬೈದಿದ್ದಾರೆ. ಅರ್ಣ ಅನುಗ್ರಹ ಈ ತಂಡದ ಮಿತ್ತು ಉಂಡು ಅನುರಾಗ್ ದಾದೆ ಗೊತ್ತುಂಡೆ ಆ ಈತೆಲ್ಲೆ ಬಾಲೆ ಆತ ನಲಿಪುನ ಆ ಪೌಲಲ ಉಂಡತಿ ಆನೆ ಅಕಡೊಂಜಿ ಟೀಮ್ ಪಂತೇನೆ ಪೌಲಲ ಐತಲ ಶೋಲ್ಡರ್ ಮಿತ್ತು ಒಪ್ಪುಂಡು ನಲಿಪುನಗ ಅವು ತುಯ್ಯಾನ ಕರೆಕ್ಟ್ ಅಬ್ಸರ್ವ್ ಮಲ್ದೇನ್ ಬಾರಿ ಸೋಕದ ಅಬ್ಸರ್ವ್ ಮಲ್ದೇನ್ ಆತ ಸೋಕಡವ್ ನಲಿಪುಂಡು ಬಾರಿ ಪೊರ್ಲಾತನ ಹೊರ ಜೋರ್ದ ತಾಟಿ ಬರಡಿ ಕಿನ್ನಿ ಪಿಲಿ ದುಂಬು ಬೋದು ಬಾರಿ ಮಲ್ಲ ಪಿಲಿ ಆಪುಂಡು ವಿಹಾನ್ ಕಿನ್ನಿ ಪಿಲಿ ವಿಹಾನಿಗೊಂಜಿ ತಾಟಿ ಸೂಪರ್ ಸೂಪರ್ ಯಾವ ಮಗ ಸೋಲ್ಮೇಲು ಥ್ಯಾಂಕ್ ಯು ವಿಹಾನಿಗೆ ತಾಟಿ ಬರಡು ಕುಡುರ ಜೋರ್ದ ಸೋಲ್ಮೇಲು KK ಪೇಜಾವರ್ ಮೇರೆಗೆ ಅಂಚಿನ ನನಂಜಿ ತೀರ್ಪುಗಾರ ನಮ್ಮೊಟ್ಟಿಗೆ ಪುನಾರ್ ವೆಂಕಟೇಶ್ ಭಟ್ರು ತೀರ್ನ ಅಭಿಪ್ರಾಯ ಕೇನೋ ನಂಚೆತ್ತಿನ ಪಡ್ತು. ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಹುಲಿ ಯಂಗ್ ಬಾಯ್ಸ್ ಇಂದ ಪಂಡ ಅವೇ ಪನ್ಪುಂಡು ಬೇಜಾರು ಏಪಲ್ಲ ಪನ್ಪೇರು ಜಕ್ಕಡ್ ಜಾವಣೇರು ಎಂದು ತುಳುಟು 10 ಜನ ಜಕ್ಕಡ್ ಜಾವಣೇರು ಇಲ್ಲೇರು ಇತರ್ತು ಬೈದಿನ ತಂಡೋಲೇಡು ಜಕ್ಕಡ್ ಜಾವಣೇರು ಬಂಡ ದಂಡ ನಿಗಲ ತಂಡೋಡು ಮಸ್ತ್ ಜನ ಒಲ್ಲೇರು ಜಾವಣೇರು ಬಂಡ ಇಂಚಪ್ಪೋಡು ಒಂಜೇ ಲೆಕ್ಕದ ಒಂಜಿ ಬೊಕ್ಕ
ಒಂಜಿ ಬೇಲೆನ ಆವಾಡು ಒಂಜಿ ವಿಷಯನ ಆವಾಡು ಎಡ್ಡೆತ್ತಿನೇನು ಎಡ್ಡೆ ಉಂಡು ಒಂದು ಪಂಡಂದಾಂಡ ಒಂಜಿ ಮನುಷ್ಯಗೆ ಸ್ಫೂರ್ತಿ ಏತು ಬರ್ಪುಂಡು ಪಂಡತಿತ್ತ ಈ ಬಾಲೆಗೆ ಪಂಡಿನೇಟು ಬಾಲೆ ಏತು ಪೊರ್ಲುಡು ಒಂಜಿ ನಲ್ತುಂಡಾಯ್ಕೆ ಒಂಜಿ ಏತು ಪೊರ್ಲ ನನ್ನ ಮಿತ್ತಾಯ ಬಾರಿ ಮಲ್ಲ ಒಂಜಿ ಸ್ಟಾರ್ ಪಿಲಿ ಆಪೆ ಖಂಡಿತ ಮರಿ ಪಿಲಿತ ಎಂಟ್ರಿಯೇ ಸೂಪರ್ ಇತ್ತಂಡು ಜಂಡ ಮೆರವಣಿಗೆದ ಪೂರ ಪಂಡೇರು ಅವಿ ಆನ್ ಪಂಡ್ ಪುಜಿ ಪೊರ್ಲುತ್ತಂಡು ಮರಿ ಪಿಲಿತ ಎಂಟ್ರಿಯೇ ಬಾರಿ ಸೋಗುತ್ತಂಡು ನಟ ಕುಲ್ದಿನಾಕುಲು ಪೂರ ಸೂಟ್ ಬಾರಿ ತಾಟಿಪಟ್ಟಿಯನು ಬೊಕ್ಕ ವಾದ್ಯದಾಕುಲು ತ್ಯಾಸದಾಕುಲು ಬಾರಿ ಪೊರ್ಲುದ ಓದಿ ಪದಕುಲೇನು ಪಾಡ್ದೇರು ಮದ್ಮಾಯನ ಹಾಕುಲೆ ಹಾಕಲು ಮಾತಿರಲ್ಲ ಬಾರಿ ಮದ್ಮಾಯನ ಹಾಕುಲೆ ಖಂಡಿತ ಇಟ್ಟು ರಡ್ಡು ಪಾತ್ರೆ ಗೆಜ್ಜಿ ಆ ಇನ್ವಾಲ್ವ್ಮೆಂಟ್ ഞാൻ ಕುಡಾರು ಪಂಡ್ ಪೇಕಾಡ್ದಲಕನೆ ಆ ಇನ್ವಾಲ್ವ್ಮೆಂಟ್ ಐತ ಉಲಾಯ್ ಪೋಂಡ ಮಾತ್ರ ನಂಕಲ ಇತ್ತಿನಾಕಲೆಗಳ ಮಾತ್ರೆಗಳ ಐತ ಒಂಜಿ ಪ್ರಯೋಜನ ತಿಕ್ಕೊಂಡು ಬಂದ್ಬಿಟ್ಟಿನ ಈ ತಂಡೋಡಿ ಅಂಕುಲ್ ನಿರೀಕ್ಷೆ ಮಲ್ದ ಬಾರಿ ಸೋಕುದ ಒಂಜಿ ಒಂದು ನನ್ನ ಒಂಜಿದಾದ ಬಂಡ ಆ ಕಡೇಟ್ ಅಯ್ಯಪ್ಪನ ಕುಲ್ಲಾದಿ ಇದು ಪಿಲಿ ಎದುರು ಬೈದಿನ ಐಕ್ ಹರಿವರಾಸನಂ ಪದ ಅವು ನಿಜವಾದ್ಲ ನಿಕಲ್ನ ಒಂಜಿ ಬಿರ್ಸಾತಿಗೆ ಅಂದೆ ಪನೊಲಿ ಬಾರಿ ಸೋಕುದ ಒಂಜಿ ಆ ಪೊರ್ತರು ಬಾರಿ ಸೋಕಿತ್ತಂಡು ಅವೇನು ಚಿಂತನೆ ಮಲ್ತದ ನಿಕುಲು ಅವೇನು ಒಂದು ಮಲ್ದಾರೆ ಬಾರಿ ಸೋಕುದ ಒಂಜಿ ಎನರ್ಜಿ ಪೌಲ ಕುಣಿತ ನಾನೊಂಜಿ ದಾದ ಬಣ್ಣನ ಪಿಲಿಟ್ ಪೌಲ ಮುಖ್ಯ ಆ ಪೌಲ ಬೇಜಾರು ಬಂಡ್ಲೆಕ್ಕನೆ ಸೂಪರ್ ಪೌಲ ಮಾತೇರ ಒಲ್ಪಲ ಒಂಜಿ ಹೆಜ್ಜೆ ತತ್ತದಿನಜ್ಜಿ ಪೌಲ ಬಂಡ ಪೌಲ ಬಾರಿ ಸೋಕುದ ಒಂಜಿ ಪಿಲಿಟ್ ಕಮಲಾಕ್ಷರ್ಲ ಬಂಡೇರು ಪಿಲಿತ ಪೌಲ ಮುಖ್ಯ ಪಿಲಿತ ಪೌಲ ಮುಗುಲಿತ ಬರ್ತನೆಟ್ ಲಾಯ್ಕೊಂಡು ಒಂದು ಬಣ್ಣದ ಕಮಲಾಕ್ಷರ ಮಲ್ಲ ಪಿಲಿ ಎಂಗಲ್ನ ಆ ಪಿಲ್ಲಿಲ ಪಣ್ಣದ ಬಣ್ಣದ ದಂಡ ನಿಕಲೆ ಕೊಂಚ ಮಲ್ಲ ಸರ್ಟಿಫಿಕೇಟ್ ಒಂದು ಯಾನೇನು ಕಡೇಕ್ ಐನ್ ಪಿಲಿ ಕುಲ್ಲುದು ಅವೇ ಆ ಬರ್ಪಿನ ಒಂಜಿ ಪೊರ್ಲು ಬಾರಿ ಒಂಜಿ ಪೊರ್ಲು ಅವು ಕುಡಲ ಅವು ಆ ಪಿಲಿ ಒಂದು ತಂಡೋಡ್ಲ ತೆಗೆದಿಜಿ ಅಂತ ಟೋಟಲಿ ಬಂದ್ಬಿಡಂದಂಡೆ ಎಂಕುಲು ಕೊರತೆ ನಾಡೋಡು ಎಂಕುಲು ಕೊರತೆ ನಾಡ್ರಿಗೆ ಕುಲ್ದಿನ್ನಟ ಕೊರತೆ ನಾಡ್ರೆ ತಿಕ್ಕುಜಿ ಸೊಲ್ಮೇಲು ಬಾರಿ ಸೋಕುದ ತಂಡ ನನಾತ್ ಇಂಪ್ರೂವ್ ಆವಡ್ ಪಂಡ ದೇವರಡ ನಟ್ಟೋಣುವ ಮಂಗಳಾಂಬಿಕೆ ನಿಗಲ್ನ ಮಂಗಳಾಂಬಿಕೆನ ಆಶೀರ್ವಾದ ನಿಗಲ್ನ ಮಿತ್ತ ಉಪ್ಪಾಡ ಪಂಡದು ಯಾನ ರಡ್ಡು ಪಾತ್ರ ಅಂತ ಸೋಲ್ಮೇಲು ವೆಂಕಟೇಶ್ ಭಟ್ರಿಗೆ ಬರಿ ಬರ್ಬೋದ ನಿತೇಶ್ ಒಂಜಿ ನಿಮಿಷ ಇರ್ನ ಒಟ್ಟಿಗೆ ಒಂಜಿ ಲಟ್ಟೆ ಜವನಿ ಇರತ್ತ ಒಂಜಿ ಗುರ್ತ ಮಲ್ತು ಕೊರ್ಲಿ ಎಂಕ್ಲೆ ಇರ್ನ ಪುದರ್ ಸರ್ ಸಂದೇಶ್ ಬೋಳಾರ್ ಗಂಗೇಶ್ ಬೋಳಾರ್ ಗಂಗೇಶ್ ಈ ತಂಡದ ಮೇಕಲ ಮಾತೇರ್ನಲ್ಲ ಹಿರಿಯ ವ್ಯಕ್ತಿಗೆ ಆರ್ನ ಮಾರ್ಗದರ್ಶನ ಸಲಹೆ ದೊಟ್ಟಿಗೆ ಪುರ ತಂಡ ದುಂಬುದ ಪಿಲಿ ಅದು ಪುಡ ಅಲೆ ಮಲ್ಲ ಪಿಲಿ ಒಳಗೆ ಇರ್ತಾರೆ ಕಮಲಾಕ್ಷರ್ ಬಜಲಗೇರಿ ಕಮಲಾಕ್ಷರ ಅಂದ್ ಆರ್ನೊಟ್ಟಿಗೆ ಆರ್ನ ಅವತ್ತಿದ್ದಾರೆ ದೇಪಣ ಅಂಚಿನಕುಲು ನಮ್ಮ ಇಂಚಿನ ರಂಗ ಈ ಕಲಕ್ ಬತ್ತಿರಂದಂಡ ನಿಜವಾದ್ಲ ಅವು ಬಾಕಿ ದಕ್ಲ ಇನ್ಸ್ಪಿರೇಷನ್ ಅವು ಖಂಡಿತವಾದ್ಲ ಆ ಶಿಸ್ತುನು ಪುರಾಕುಲು ಕಲ್ಪವಿರಕುಲು ಎಂಚದಾದ ಅದೇ ಅಂದ್ ಬಾರಿ ಆಸೆ ಇರ್ತದೆ ಒಂಜಿ ಮಲ್ಲಪಿಲಿ ಕಮಲಾಕ್ಷರ ಗಂಗೇಶ್ ಅಣ್ಣನ ವೇದಿಕೆ ಒಟ್ಟಿಗೆ ತೂವೊಂದು ನಲಿಪಡೊಂದು ಆರ್ ಕಮಲಾಕ್ಷರ್ ರೆಡಿ ಉಳ್ಳೇರು ಇತ್ತರ ನಲಿಪರ ಅಣ್ಣ ಮೇರು ರೆಡಿ ಆಪುರ ಗೊತ್ತು ಜಂಕ್ ಆರ್ ಪಾಪ ಬರ್ಚಿ ಬಂದೊಂದುಲ್ಲೇರು ಅಂಚ ಇಡೀ ತಂಡಕ್ಕೆ ಬಕೋರ ಸಂದಾಯಿತ ಮಲ್ತೊಂದುಲ್ಲ ಆಯ್ತಾ ಒಟ್ಟಿಗೆ ವೇದಿಕೆಗೆ ನಮ್ಮ ಮಲ್ಲ ಬೆನ್ನಿರನ್ನ ಎದುಕೊಂಡು ನಂಚಿನ ಪೊರ್ತು ನಾನಾಗ್ಲೇ ಹೇಳಿದೆ ಇವತ್ತು ಇಲ್ಲಿ ಮಾತ್ರ ಅಲ್ಲ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಯಾವುದೇ ದೇವರ ಹಬ್ಬ ಇದ್ರೂ ಕೂಡ ಅಲ್ಲಿ ಹುಲಿ ವೇಷ ಹುಲಿ ಕುಣಿತ ಇದ್ದೇ ಇರುತ್ತೆ ಹುಲಿಗಳ ನಡುವೆ ಇವತ್ತೊಂದು ಸಿಂಹ ಇದೆ ಅಂತ ಹೇಳಿದ್ರೆ ಅದು ನಮ್ಮ ಕಾರ್ಯಕ್ರಮದ ಹೆಗ್ಗಳಿಕೆ ನಮಗೆಲ್ಲರಿಗೂ ಹೆಮ್ಮೆ ಆ ಸಿಂಹ ಬೇರೆ ಯಾರೂ ಅಲ್ಲ ಕನ್ನಡ ಚಿತ್ರರಂಗದಲ್ಲಿ ಅವರದ್ದೇ ಆದ ಛಾಪನ್ನ ಮೂಡಿಸಿಕೊಂಡು ಅದು ಬರೀ ನಟನೆಗೆ ಮಾತ್ರ ಸೀಮಿತವಾಗಿರದೆ ಅದು ನಿರ್ದೇಶನ ಆಗಿರ್ಬೋದು ಒಂದು ಕಲಾತ್ಮಕ ಸಿನಿಮಾವನ್ನ ಕನ್ನಡ ಸಿನಿಮಾ ರಂಗಕ್ಕೆ ಕೊಡುವಂಥದ್ದಾಗಿರ್ಬೋದು ಅದರ ಜೊತೆಗೆ ಅವರ ಬೇಸ್ ವಾಯ್ಸ್ ಕೇಳಿದ ತಕ್ಷಣ ಬೇರೆ ಎಲ್ಲವೂ ಮರೆತು ಬಿಟ್ಟು ನಾವು ಅಲ್ಲೇ ತಲ್ಲೀನರಾಗ್ತೀವಿ ಅಂತಹ ಸಿಂಹವನ್ನ ವೇದಿಕೆಗೆ ಸ್ವಾಗತಿಸುವಂತಹ ಸಮಯ ವಸಿಷ್ಠ ಸಿಂಹ ಇವರಿಗೆ ಜೋರಾದ ಚಪ್ಪಾಳೆ ಸ್ವಾಗತವನ್ನ ಕೋರಬೇಕು ಇವರನ್ನ ಕುಡ್ಲದ ಪಿಲಿ ಪರ್ಬ 2023 ಈ ವೇದಿಕೆಗೆ ನಾವು ಬಹಳಷ್ಟು ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ ಅದೇ ರೀತಿಯಾಗಿ ಈ ಸಂದರ್ಭದಲ್ಲಿ ಅವರ ಜೊತೆಗೆ ಉದಯ್ ಪೂಜಾರಿ ಬಳ್ಳಾಲ್ ಬಾಗ್ ಅವರನ್ನ ಕೂಡ ವೇದಿಕೆಗೆ ಸ್ವಾಗತಿಸುವಂತ ಸಮಯ ಕಾರ್ಯಕ್ರಮದ ದೊಡ್ಡ ಸಪೋರ್ಟ್ ಸಿಸ್ಟಮ್ ಅಂತ ಹೇಳಿದ್ರೆ ತಪ್ಪಾಗ್ಲಿಕ್ಕಿಲ್ಲ ನಮ್ಮ DBS ಟ್ರೇಡ್ ಲಿಂಕ್ ಅಂಡ್ ಅಡ್ವೈಸರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಇದರ ದೀಪಕ್ ಭಾಸ್ಕರ್ ಶೆಣೈ ಅವರು ನಮ್ಮ ಜೊತೆಗಿದ್ದಾರೆ ಇವ್ರನ್ನ ವೇದಿಕೆಗೆ ನಾವು ಅತ್ಯಂತ ಗೌರವದಿಂದ ಸ್ವಾಗತಿಸ್ತಾ ಇದ್ದೀವಿ ತಮಗೆ ಆತ್ಮೀಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೀವಿ ಸರ್ ಅದೇ ರೀತಿಯಾಗಿ ಬ್ಲಾಕ್ ಬಾಕ್ಸ್ ಇದರ ಸಿಇಒ ಆಗಿರುವಂತಹ ಶ್ರೀಯುತ ಜಯಂತ್ ಪ್ರಭು ಇವ್ರಿಗೂ ಕೂಡ ಆತ್ಮೀಯ ಸ್ವಾಗತ ನಿತ್ಯಾನಂದ ಇನ್ಫ್ರಾಸ್ಟ್ರಕ್ಚರ್ ಇದರ ಮಾಲಕರಾಗಿರುವಂತಹ ಶ್ರೀಯುತ ನಿತಿನ್ ಪ್ರಭು ಇವ್ರಿಗೂ ಕೂಡ ಆತ್ಮೀಯ ಸ್ವಾಗತವನ್ನ ಬಯಸ್ತಾ ಇದ್ದೀವಿ ದೂರದ ಮುಂಬೈನಿಂದ ಬಂದಿರುವಂತಹ ಈ ಕಾರ್ಯಕ್ರಮದ ಪೋಷಕರು ಇವರನ್ನ ವೇದಿಕೆಗೆ ಸ್ವಾಗತಿಸ್ತಾ ನರೇಶ್ ಅಣ್ಣ ಕೂಡ ಅವರ ಜೊತೆಗೆ ಈ ಸಂದರ್ಭದಲ್ಲಿ ವೇದಿಕೆಯಲ್ಲಿ ಇರಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ ಹಾಗೆ ನಮ್ಮ ಜೊತೆಗೆ
ಪ್ರದ್ಯುಮ್ನ ರಾವ್ ಅವರಿದ್ದಾರೆ. ನಮಗೆಲ್ಲರಿಗೂ ತಿಳಿದಿರುವ ಹಾಗೆ ಕಟೀಲಿಗೆ ಪೋದು ಬತ್ತಿನಂಚಿನ ಪ್ರತಿಯೊರೆಲ್ಲ ಕೊಡಮಣತ್ತಾಯಗೆ ತರತಗ್ಗಾದು ಬರ್ಪೇರು ಆ ಒಂಜಿ ಕ್ಷೇತ್ರದ ಮುಖ್ಯಸ್ಥರು ನಮ್ಮೊಟ್ಟಿಗೆ ವೇದಿಕೆಗೆ ನಮ್ಮ ಎದುಕುರೊಂದಿಲ್ಲ ಅಂಚನೆ ಈ ಪುರ್ತುಡ್ ನಮ್ಮೊಟ್ಟಿಗೆ ಗಜಾನನ ಗ್ರೂಪ್ ನೆತ್ತ ಕಾನ್ಯಂಗಾಡ್ ಗಣೇಶ್ ಕಾಮತ್ರ ನಮ್ಮೊಟ್ಟಿಗೆ ಅರೆಲ್ಲ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ಮಾತ ನಮ್ಮ ಬಿನ್ನರಿಗೆ ಜೋರದ ತಾಟಿಬಾರ್ದು. ಅದರ ಜೊತೆಗೆ ನಮ್ಮ ಸುರಕ್ಷತೆಯನ್ನ ಪ್ರತಿನಿತ್ಯವೂ ಕೂಡ ಅವರ ಕರ್ತವ್ಯವಾಗಿ ಪಾಲಿಸಿಕೊಂಡು ಮಂಗಳೂರಿಗೆ ವಿಶೇಷ ಸೇವೆಯನ್ನು ಕೊಡುವಂತಹ ಪ್ರತಿಯೊಂದು ಆರಕ್ಷಕ ವರ್ಗದವರಿಗೂ ನಾವು ತಲೆಬಾಗಿಕೊಳ್ಳುತ್ತಾ ನಮ್ಮ ಜೊತೆಗೆ ಡಿಸಿಪಿ ದಿನೇಶ್ ಕುಮಾರ್ ಸರ್ ಹಾಗೆ ಅವರ ಕುಟುಂಬ ಇದೆ, ಅವರ ಕುಟುಂಬವನ್ನ ಸ್ವಾಗತಿಸ್ತಾ ಇದೀವಿ. ಸರ್ ದಯವಿಟ್ಟು ತಾವು ಕೂಡ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಈ ಸಂದರ್ಭದಲ್ಲಿ ಜೊತೆಯಾಗಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸಿಕೊಳ್ತಾ ಇದ್ದೀನಿ. ದಯವಿಟ್ಟು ತಾವು ವೇದಿಕೆಗೆ ಬರಬೇಕು, ಹಾಗೆ ಅವರನ್ನ ಕೂಡ ಚಪ್ಪಾಳೆಯ ಸದ್ದಿನೊಂದಿಗೆ ವೇದಿಕೆಗೆ ಸ್ವಾಗತಿಸಬೇಕು ಅಂತ ವಿನಂತಿಸಿಕೊಳ್ತಾ ಇದ್ದೇನೆ. ಈಗಾಗಲೇ ಇದಕ್ಕಿಂತ ಮುಂಚೆ ಒಂದು ಗರ್ಜನೆಯನ್ನ ವೇದಿಕೆಯಲ್ಲಿ ಕೇಳಿದ್ದೀವಿ. ಇದೀಗ ಮತ್ತೊಂದು ಗರ್ಜನೆಗೆ ವಸಿಷ್ಠ ಸಿಂಹ ಅವರಿಗೆ ಜೋರಾದ ಚಪ್ಪಾಳೆ ಬರಬೇಕು. ಸ್ಯಾಂಡಲ್ವುಡ್ ಕನ್ನಡ ಚಿತ್ರರಂಗದ ಅವರು ಅದ್ಭುತ ಕಲಾವಿದ, ತನ್ನದೇ ಆದಂತಹ ವಿಶೇಷ ಶೈಲಿಯಂತ ಬೇಸ್ ವಾಯ್ಸ್ ನ ಮೂಲಕ ಸಾಕಷ್ಟು ಅಭಿಮಾನಿಗಳಂತ ಮನಗೆದ್ದಿರುವಂತಹ ಅದ್ಭುತ ಕಲಾವಿದ ವಸಿಷ್ಠ ಸಿಂಹ ನಮ್ಮ ಪಿಲಿ ಪರ್ಬದ ಈ ಒಂದು ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಮೇಲೆ ಪ್ರೀತಿಯಿಟ್ಟು ಆಗಮಿಸಿದ್ದಾರೆ. ಅವರಿಗೆ ಒಂದು ಜೋರಾದ ಕೈ ಚಪ್ಪಾಳೆಯೊಂದಿಗೆ ಮತ್ತೊಮ್ಮೆ ತಾವು ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಸ್ವಾಗತ ಸುಸ್ವಾಗತ ಸರ್. ವೇದಿಕೆಗೆ ನಮ್ಮ ನಾಯಕರು ವೇದವ್ಯಾಸ್ ಕಾಮತ್, ಈ ಒಂದು ಸಂಸ್ಥೆಯ ಗೌರವಾಧ್ಯಕ್ಷರು ಶ್ರೀಯುತ ಗಿರಿಧರ್ ಶೆಟ್ಟಿ ಹಾಗೆ ಶ್ರೀಯುತ ದಿವಾಕರ್ ಪಾಂಡೇಶ್ವರ್ ಇವರನ್ನ ವೇದಿಕೆಗೆ ಕೂಡ ಬರಮಾಡಿಕೊಳ್ಳುತ್ತಾ ವೇದಿಕೆಯಲ್ಲಿರುವಂತಹ ಈ ಒಂದು ಹುಲಿಯ ತಂಡಕ್ಕೆ ಸಿಂಹದ ಕೈಯಲ್ಲಿ ನಾವು ಸ್ಮರಣಿಕೆಯನ್ನ ನೀಡಿ ಈ ಒಂದು ಕ್ಷಣವನ್ನ ಅವಿಸ್ಮರಣೀಯ ಮಾಡೋದಕ್ಕೆ ಹೊರಟಿದ್ದೀವಿ. ತಮ್ಮೆಲ್ಲರ ಚಪ್ಪಾಳೆ ಅಭಿನಂದನೆಗಳ ಜೊತೆಗೆ ಇಡೀ ತಂಡಕ್ಕೆ ನಮ್ಮೆಲ್ಲರ ಪ್ರೀತಿಯು ಸಲ್ಲಲಿ ನಿಮ್ಮ ಚಪ್ಪಾಳೆಯ ಮೂಲಕ, ಹಾಗೆ ಸ್ಮರಣಿಕೆಯನ್ನ ನೀಡುವುದರ ಮುಖಾಂತರ ಈ ಒಂದು ಕಾರ್ಯಕ್ರಮದ ನೆನಪು ಪ್ರತಿನಿತ್ಯವೂ ಕೂಡ ಅವರ ಜೊತೆಗೆ ಇರಲಿ ಅಂತ ನಾವು ಆಶಿಸ್ತೀವಿ. ಅಭಿನಂದನೆಗಳನ್ನು ಸಲ್ಲಿಸ್ತೀವಿ, ಗೌರವಗಳನ್ನು ಕೂಡ ಈ ಸಂದರ್ಭದಲ್ಲಿ ಈ ವೇದಿಕೆಯಲ್ಲಿ ಅವರಿಗೆ ಅರ್ಪಿಸ್ತಾ ಇದ್ದೀವಿ. ನಮ್ಮ ತಂಡಕ್ಕೆ ಶಾಲಿನ ಗೌರವದೊಂದಿಗೆ ಅವರನ್ನು ಅಭಿನಂದಿಸಬೇಕಾಗಿ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಮಾತೆರೆಗ್ಲ ಶಾಲ್ ಪಾಡು ವೇದಿಕೆ ನಮ್ಮ ಸಮಿತಿಯ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ಟಿ, ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್, ಅಂಚನೆ ಪ್ರಧಾನ ಕಾರ್ಯದರ್ಶಿಗಳು ಉದಯ್ ಪೂಜಾರಿ ಬಳ್ಳಲ್ವಾಲ್, ಗುರಿಯರ್ ಕುಟ್ಲದ ಸ್ಥಾಪಕ ಅಧ್ಯಕ್ಷರು ಅಂಚನೆ ಪ್ರದ್ಯುಮ್ನ ರಾವ್ ಶಿಬರೂರು, ವೇದಿಕೆ ನಮ್ಮೊಟ್ಟಿಗೆ ಬಿನ್ನೆರಾದುಲ್ಲೇರು ಅಂಚನೆ ಮಾತ ಗಣ್ಯರ ಜೊತೆ ಆದಿತ್ತೊಂದು ಶಾಲದ ಗೌರವದೊಟ್ಟಿಗೆ ನಮ್ಮ ತಂಡಗೆ ಮಾನಾದಿಗೆನ ಸಲ್ಲಿಕೆ ಮನ್ಪೊಡು ಪಂಡದ ಭಿನ್ನಯ ಮಂದೊಂದುಲ್ಲ. ಹಾಗೆ ಈ ಸಂದರ್ಭದಲ್ಲಿ DBS ಸಂಸ್ಥೆಗೂ ಕೂಡ ನಾವು ನಮ್ಮ ಕೃತಜ್ಞತೆಗಳನ್ನು ಅರ್ಪಿಸ್ತಾ ಇದ್ದೀವಿ. ತಾವು ನಮ್ಮ ಈ ಕಾರ್ಯಕ್ರಮದ ಒಂದು ಅಂಗವಾಗಿ ಭಾಗವಾಗಿ ನಮಗೆ ಬಲವನ್ನು ತುಂಬಿದ್ದೀರಾ, ತಮಗೆ ಅನಂತ ಕೃತಜ್ಞತೆಗಳು. ವರ್ಷ ಬರಂದುಂಡು ಬಂದಾಗ ಆ ದೇವರನ ಆಶೀರ್ವಾದಲ ಕಾರ್ಯಕ್ರಮ ಉಂಡು ಅಂಚೆ ದಾಟಿ ಬಿಟ್ಟೊಂದು ನಮ್ಮ ಕಾರ್ಯಕ್ರಮ ತೂವೊಂದು ಎಕಡೆ ನಮ್ಮ ಮಾತೆಲ್ಲ ವಾ ಸೆಕೆ ಅನ್ನು ಬಂಡ ಅಂಚ ಅದು ಅವ್ರ ಕೂಲ ದುಪ್ಪಡ ಬಂದ ದೇವರ ನಂಗೆ ಆಶೀರ್ವಾದ ಮಲ್ತೊಂದು ಲೇರು ಮಾತೆಲ್ಲ ಕೂಲ ಅದು ಬಾರಿ ಖುಷಿ ಖುಷಿ ಇಟ್ಟ ಕಾರ್ಯಕ್ರಮ ತೂವಲಿ ಆ ಕೇರಿದ ಒಂಜಾತ ತಂಡಲ ವೇದಿಕೆಗೆ ಬರಲು ನನ್ನ ಒಂತ ಕೊಡ್ತುಡು ಈ ವರ್ಷದ ವಿಜೇತರಿಯರು ಬಂದು ಈ ವೇದಿಕೆ ತೂಯರಲ್ಲ ಅಂಚಿಂಚಿನ ಕೊಡ್ತುಡು ಆ ದೇವರನ ಅಮೃತ ಸಿಂಚನ ಕಾರ್ಯಕ್ರಮದ ಮಿತ್ತು ಸೊಲ್ಮೆಲು ಇಡೀ ತಂಡಗೆ ಅಂಚನೆ ವೇದಿಕೆ ಉಪ್ಪು ಅಂಚನೆ ಬಿನ್ನೇರು ನನ್ನ ಒಂಜಿ 2 ನಿಮಿಷ ನಮ್ಮೊಟ್ಟಿಗೆ ಉಪ್ಪೋಡು ನಿಗಳ ವಿನಂತಿ ಮಂತಂದುಲ್ಲ ಪಿಲಿಕಲೇಗ ಎಗಳು ಸೊಲ್ಮೆ ಸಂದಾಯಿತ ಮಂತಂದುಲ್ಲ
ಪುರಲ್ದಪ್ಪನ ಆಶೀರ್ವಾದನ ಪತ್ತೊಂದು ಬತ್ತೇರು, ಮಂಗಳಾಂಬಿಕೆನ ಆಶೀರ್ವಾದನ ಪತ್ತೊಂದೇರು, ಈ ಊರುಡುಪ್ಪುನಂಚಿನ ಪ್ರತಿಯೊಂದು ದೈವದೇವನ ಆಶೀರ್ವಾದನ ಪತ್ತೊಂದು ಬತ್ತೇರು. ಇತ್ತೆಗೆ ತುಂಬ ವೇದಿಕೆಗೆ ಬರ್ಪನಂಚಿನ ತಂಡ ಅಪ್ಪೆ ಭದ್ರಕಾಳಿನ ಆಶೀರ್ವಾದನ ಪಡೆಯುವ ವೇದಿಕೆಗೆ ಬರ್ಪನಂಚಿನ ತಂಡ ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಮಕ್ಕಳಿಗೊಂದು ಜೋರ್ದ ತಾಟಿದ ಸ್ವಾಗತನ ಕೊರಡು ವೇದಿಕೆಗೆ ಎತ್ತುಕೊಂಡಲ್ಲ ಶ್ರೀ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಸೇರ್ದಿನ ಮಾತೇರ್ಲ ಆಮೇಲೆ ಜೋರಾದ ಬರ್ಸ ಬರೋದುಂಡು ಆ ಬರ್ಸದ ರಭಸದ ಬಿರ್ಸಿಡ್ದಿಲ್ಲ ಜಾಸ್ತಿ ಅದು ಪುನಃ ರಡ್ಡು ಕೈ ಒಟ್ಟು ಮಲ್ತು ಕೊರ್ಪುನ